ಸೊಲ್ಮೇಲು ಕೆಂತೂರು ದೊಡ್ಡನ್ ಶೆಟ್ರು ನಾಟಕಗೊಂಜಿ ಪದ್ಯ ಪಂತಿನ ಬರೆತಿನ ನೆನೆಪಾಪುಣೆಂಕ್ ಮಾಮಿಲ್ಲದ ತಮ್ಮನ ವಾವೊಂಜಿ ಕಮ್ಮೆನ ಅಂದು. ಇನಿ ನಮ್ಮ ತುಳುನಾಡು ಒಂಜಿ ಕಾಲೋಡು ಇತ್ತಿನಂಚಿನ ಬಿನ್ನೆರೆ ತಮ್ಮನ ಇನಿತ್ತ ಕಾಲೋಡು ಕಮ್ಯಾ ಒಂದು ಬೈದಿನಂಚಿನ ಪೊರ್ತು. ಇನಿ ಬಿನ್ನೆರು ದಾಯ ಬರ್ಪುಜೇರು ದುಂಬು ಮರಿಯಲೋಡು ಬರೊಂದಿತ್ತಿನಂಚಿನ ಬಿನ್ನೆರು, ಎಡ್ಡೆಮೆಲ್ಲಿಗೆ ಬರೊಂದಿತ್ತಿನಂಚಿನ ಬಿನ್ನೆರು, ಅತ್ತಡ ಮದುವೆ ಮಸರಿದ ಪೊರ್ತುಡು ಬರೊಂದಿತ್ತಿನಂಚಿನ ಬಿನ್ನೆರು, ಇನಿ ಇಲ್ಲಡೆ ಬರ್ಪಿನ ಬಿನ್ನೆರೆ ದಾಂತೆ ಪೋತಿನಂಚಿನ ಈ ಕಾಲೋಡು ತಮ್ಮನದ ಅರ್ಥದ ದಾಪುಂಡು. ಇನಿ ತಮ್ಮನ ಎಂಚ ಆವೊಂದುಂಡು, ಆ ತಮ್ಮನ ಬಲ್ಮನ ಆನಿದ ಕಾಲದ ನೆಂಪು ಎಂಚಿನ, ಇನಿತ್ತ ಕಾಲದ ಆ ತಮ್ಮನ ಎಂಚಿನ ಪನ್ಪಿನನೆ ಇನಿತ್ತ ಪಟ್ಟಾಂಗ ಡಾಕ್ಟರ್ ವೈ ಎನ್ ಶೆಟ್ರುಲ್ಲೇರು, ಇನಿ ಆರು ಮದುಮಯ ಐತೋಡುಲ್ಲೇರು, ಅಂಚೆನೆ ಅಕ್ಷತಾ ನವೀನ್ ಶೆಟ್ಟಿ ಎಡ್ಮೆ ಮಾರುಲ್ಲೇರು. ಒಂಜಿ ತಮ್ಮನಗು ಪೋರೆ ಪಿದಾಡ್ದು ಬೈದೇರು ಮಾತೇರ್ಲ. ಅಂಚಿತ್ತಿನ ಪೊರ್ತುಡು ನಮ್ಮ ತುಳುನಾಡದ ತಮ್ಮನನು ಇನಿ ತುಯ್ಯ ಅನ್ನಾಂಡ ಇನಿತ್ತ ತಮ್ಮನ ವಾರೀತಿಡು ತಾದಿ ತತ್ತೊಂದುಂಡು. ನಮ್ಮ ಇನಿ ಪಾತೆರೊಡಾಯನ ವಿಷಯದಾದ ಅಂದಕೇಂಡ ನಿಜವಾದ ತಮ್ಮನ ಪನ್ಪಿನ ಆ ಬಿನ್ನೆರೆಗೆ ದುಂಬು ಮಲ್ತೊಂದಿತ್ತಿನಂಚಿನ ತಮ್ಮನ, ಬಂಜಿನಾಲೆಗೆ ಮಲ್ತೊಂದಿತ್ತಿನಂಚಿನ ತಮ್ಮನ, ಮದುಮಾಲೆಗೆ ಮದುಮಯಗೆ ಮಲ್ತೊಂದಿ ಹೊಸ ಮದುಮಯ ಮದುಮಲೆ ಮಲ್ತೊಂದಿತ್ತಿನಂಚಿನ ತಮ್ಮನ, ಮಾಮಿಲ್ಲಡೆ ಪರ್ಬದ ಪೊರ್ತುಡು ಹೊಸ ಮದುಮಯ ಮದುಮಲು ಬತ್ತಿನಂಚಿನ ಪೊರ್ತುಡು ಮಲ್ಪುನಂಚಿನ ತಮ್ಮನ ಇನಿ ತುಳುವೆರಡ ಉಂಡಾ. ಅತ್ತಡ ದುಂಬುದ ಕಾಲೋಡು ಬಿನ್ನೇರು ಬನ್ನಾಗ ಬುಡ್ದೇರ್ದಿ ಕೋರಿನ ಗಿಡತ್ತದು ಪತ್ತದು ನಾಲಿ ಪೊಜೆಂಕದು ತೊಲ್ಲುದು ಕರುವಾದು ಅಲ್ಪನೆ ಅವೇನು ತಜೆತ್ತದು ಮಲ್ಪುನಂಚಿನ ಆ ಕಮ್ಮೆನ ಇನಿತ್ತ ತಮ್ಮನೋಡು ಉಂಡಾ. ಲೆಪ್ಪು ಕೊರ್ಲಿ ಪಟ್ಟಾಂಗ ಪಾಡ್ಲೆ ತಮ್ಮನ. ಡಾಕ್ಟ್ರೆ, ಅದೇ ತಮ್ಮನ ಶಬ್ದ ತೂನಾಗ ಭಾಷೆ ತುಳುವಾಂಡಲ ಈ ಸನ್ಮಾನ ಪನ್ಪುನ ಶಬ್ದದ ಉತ್ಪತ್ತಿ ಇತ್ತಿಲೆಕ್ಕ ತೋಜುಂಡು. ಲೆತ್ತದ ವರಿಯಾಗ ಮಾನ ಕೊರ್ಪುಣಂಚಿನ ಅವೇ ಲೆಕ್ಕ ಆಗ ಖಾಲಿ ಒಣಸು ಮಾತ್ರ ಆತು. ಇರು ಬಲ್ಮನ ಅಂತ ಪಂಡಾರ, ತಮ್ಮನ ಬಕ್ಕ ಬಲ್ಮನ. ಒಂದೇನು ಆನಿದ ಕಾಲೋಡು ನಂಗೆ ಎಡ್ಡೆ ಮಿಲ್ಲಿಗಾವಡು ಊರ್ದ ತೇರುಗಾವಡು, ತೇರುಗಾಯನು ಅಂಕಾಯನಿಗೆ ಮಾತ ಬಿನ್ನೇರು ಬರಂದಿತ್ತೇರು. ಅವು ತೇರ್ದ ಮನದಾನಿ ಕೋರ್ದಟ್ರ ಇತ್ತು ನಾ ಪುರ್ತು. ಅಂಚ ಭಾರಿ ಕಮ್ಮೆನದ ತಮ್ಮನ ಬಣ್ಣಗ ಮಾಮಿಲ್ಲದ ಈ ಪಂಡ್ಲಕ್ಕ ದೊಡ್ಡನ್ ಶೆಟ್ರು ಪಂಡ್ತೇರು ವಾವಾರೆ ತಮ್ಮನ ಮಾಮಿಲ್ಲದ ತಮ್ಮನ. ಅಂಚ ಆ ಕಾಲದ ಕತೆ ಬೇತೆ ಈ ಕಾಲ. ಇತ್ತ ಬಿನ್ನೇರು ಬರ್ಪೇರು ಬತ್ತದ ಅಕಲು ಫೋನ್ ಮಲ್ತು ಪನ್ಪೇರು ಇಂಕಲು ಈತ್ ಗಂಟೆಗೆ ಬರ್ಪ ಒಣಸ್ತ ಪೊರ್ತು ಒಂಜಿ ಅರ್ಧ ಗಂಟೆ ತುಂಬ ಬರ್ತೇರು ಬತ್ತೇರು ಒಂಜಿ ಜ್ಯೂಸ್ ಪರಿಯರು, ಜ್ಯೂಸ್ ಪರಿಯರು ಒಣಸ್ ಮಲ್ತೇರು ಇಂಕಲಿಗೆ ಬೇತೆ ಫೋರೆಂಡ್ ಬಂದೇರು ರಪ್ಪ ಪಿದಾಡಿಯರು. ದುಂಬುದ ಕಾಲ ಅಂಚತ್ತು ದೂರೋಡು ನಡತೊಂದು ಬರಡು ಅಥವಾ ಗಾಡಿದು ಬರಡು ತುದೆ ದಾಂಟೊಂದು ಬರಡು ಅಕಲಿಗೆ ಉಪಾಯ ಹೆಜ್ಜೆ ಆನಿಗಾನಿ ಪೋಪಿ ಲೆಕ್ಕಲ್ಲ ಹೆಜ್ಜೆ. ಅಕಲೊಂದು 2 ದಿನ ಬೊಕ್ಕ ಬೆನ್ನಿದ ಬೇಲೆ ಮುಗಿನ ಹಿಡ್ದು ಬೊಕ್ಕ ಬರ್ಪಿನಾಗು. ಇತ್ತ ಅಂಕಾಯನ ಆ ಊರುಡಾನಗ ಮುಲ್ತಗುಲಡೆ ಪೋಪೇರು, ಈ ಊರುಡಾನಗ ಅಲ್ತಗುಲಿಡೆ ಬರ್ಪಿನ ಒಂಜಿ ಕ್ರಮ. ಬಿನ್ನೇರು ಬರ್ಪಿರನೆ ಒಂಜಿ ಕ್ರಮ ಉಂಡು. ಅಲ್ತ ಕಂಬುಲಾಗ ಅಲ್ತ ಕೋರ್ದಟ್ಟಾಗ ಕೋರ್ದಟ್ಟ ಬರ್ಪಿನ ಬಿನ್ನೇರೆ ಬೇತೆ, ಆ ಜಾತ್ರೆಲೆ ಬರ್ಪಿನ ಬಿನ್ನೇರೆ ಬೇತೆ. ಅಂಚ ದೂರ ಪೋತೇರೆ ಅಕಲು ಬಿನ್ನೇರು ಲೆಕ್ಕ ಅದು ಪೋತೇರು, ಬಿನ್ನೇರು ಲೆಕ್ಕ ಪೋತೇರು, ಬಿನ್ನೇರು ಲೆಕ್ಕ ಅಕಲು ಪೋತೇರು ಇಂಚಿನಡೆ ಅಥವಾ ಪೊದ್ದರೆಡೆ ಪೋತೇರು, ಬುಡದಿಲ್ಲಾಗ ಮಾಮಿ ಇಲ್ಲಡೆ ಪೋತೇರು. ಇದು ಮಾತ ಆ ಕಾಲೊಡಿತ್ತಿನಂಚಿನ ಈ ತಮ್ಮನದ ಒಣಸು. ಇನಿ ಮಾತ ನಮ್ಮ ಇತ್ತ ತಮ್ಮನ ಪನ್ನಗ ಮದುಮೆ ಮಸಿರಿ ಇದನ್ನು ಮಾತಗೆ ತೊನಡ ಆ ರೀತಿದ ತಮ್ಮನ ಇನಿಕ್ ನಡಪುಂಡು ಅನ್ಪುನ ಒಂಜಿ. ಇತ್ತೆ ನಮ್ಮ ಒಂಜಿ ಅಕ್ಷತಾ ಮೇಡಮ್ಡ ಪಾತೆರ್ಗ ಆರ್ನ ಎಡ್ಮೆ ಮಾರ್ಗದ ಇಂಜ ಜನ ಬಿನ್ನೇರು ಎಲ್ಲ ಒಂಜಿ ಕಂಬಳ ಬತ್ತನೆ 22 ಆನಿ ಅಲ್ತ ತಮ್ಮನ ತೋಡು ಬಿನ್ನೇರು ಬರ್ಪಿನ ತಮ್ಮನ ಆ ಕೋರಿ ಸುಕ್ಕದ ಆ ಮೂಡೆದ ಪೊರ್ಲೆ ಬೇತೆ ಅಕ್ಷತಾ. ಇತ್ತೆಲ್ಲ ನಮ್ಮ ಒಂಜಾತ್ ಮಟ್ಟಿಗೆ ದುಂಬುದೇನೆ ಮಲ್ಪರೆ ತಗೊಂದಿಲ್ಲ ಪಂಡ ಇಲ್ಲಡೆ ಮಲ್ಪುನು ಇಜಿಂಡ ನಮ್ಮ ಪೂರ ಐತೆ ರೆಡಿ ಆದ ಕನಪಿನ ಒಂಜಿ ನೆಕ್ ದಿನಕ್ಕೆ ಇತ್ತದ. ಆಂಡ ಅವೇನು ಮಲ್ತೊಂದಿಲ್ಲ. ಆಂಡ ಇತ್ತ ಇತ್ತೆ ಡಾಕ್ಟರ್ ಪಂಡೇರು ಲೆಪ್ಪುನು ಒಂದು ತಮ್ಮನಾಗ ಲೆತ್ತದ ಪೋಡ ಆಂಡ ಇತ್ತೆ ಲೆಪ್ಪುನ ಒಂಜಿ ಕ್ರಮಲ ಇಜ್ಜಿ ದಪಂಡ ಮೊಬೈಲ್ ಒಂಜಿ ಗ್ರೂಪ್ ಮಂತಂಡು ಐಟ್ ಪಾಂಡ್ ಏರಂಡಲ ಇತ್ತು ಎರಡ ಬತ್ತೀರ್ ಅಂಚಿನ ಒಂಜಿಂದು ಕಟ್ಟು ಪೋದು ಕಟ್ಟು ಇತ್ತಜಿ ದುಂಬು ಒರಿ ಅನ್ ಲೆತ್ತು ಜೇಂಡ ಅವಲ ಮರ್ಯಾದೆ ಪೋಯ್ಲೆಕ್ಕ ಬತ್ತಲೆ ಲೇದಿಜೆ ನಾನು ಅಂಚಿನ ಅಂಡ ಇತ್ತೆ ಆ ಒಂಜಿ ಲೆಪ್ಪು ಕೊರ್ನೆ ಒಂಜಿ ಪೋಪಿನಿ ಪೋಪಿನಲ ಒಂಜಿ ಕೆಲಸದಲಕ ಪೋಪಿನಾಗಿ ತಿಂಡ್ರೆ ಬರ್ಚಿ ಮಲ್ಪುನಾಗ ಕೊರ್ಪುನಾತ ಪುರ್ಸೊತ್ತಿಜ್ಜಿ ಅಂಚಿನ ಒಂಜಿ ಆ ತಮ್ಮನಿಗೆ ಮಲ್ಲ ಬಿಲೆ ದಾಂತೆ ಪೋತಿಲೆಕ್ಕ ಆತಂಡೆ ಬಿನ್ನೇರೇನು ಕಾಪರೇರೆಗ್ಲ ಒಂದಿಜ್ಜಿ ಬರ್ಪಿನ ಬಿನ್ನೇರೆಗ್ಲ ಒಂಥರ ಪುರ್ಸೊತ್ತಿಜ್ಜಿ ಅಂಚಾತನ ದುಮ್ಮದ ಕಾಲೋಡು ಅವೇ ಪನ್ಯತ್ತ ಈ ಕೋರಿ ಕಂಬುಲ ಮಾರಿ ಉಂದೆಕ್ ಪೂರ ಒಂಜಿ ಊರುಡ್ದು ಒಂಜಿ ಊರು ಬಿನ್ನೇರು ಬರ್ಪೇನೆ ಆ ಬಿನ್ನೇರು ಬನ್ನಗದ ಅಪಗದ ಒಂಜಿ ಆ ಬಡವುದ ಪೊರ್ತು ಅಪಗದ ಒಂಜಿ ಅಂಗದ ಪೊರ್ತು ಅಪಗ ಉಲಾಯಿಡ್ದು ಕೋರಿದ ಕಮ್ಮೆನ ಬನ್ನಗನೆ ಹೊರ ಯಾಪ ಒಣ ಸಾಯಿಜಿ ಪನ್ಪಿನಂಚಿನ ಉಂದು ಉಂದು ನಮ್ಮ ಬಿನ್ನೇರು ಲೆಕ್ಕ ಪೋದುಲ ಗೊತ್ತುಂಡು ಬಿನ್ನೇರಿನ ಎದುಕೊಂದುಲ ಗೊತ್ತು ತಿನ್ನಟ್ಟು ನಮ್ಮ ಪಾತೇರ್ನು ಆನಿದ ಬಿನ್ನೇರಿಗೆ ಇತ್ತಿನಂಚಿನ ಬಡವು ತೊಡು ಬಡವು ಇನಿಜ್ಜಿ ಆ ದುಂಬುದ ಬಿನ್ನ ಬಿನ್ನೇರೇನು ಸುಧಾರಿಪುನ ಒಂಜಿ ರೀತಿ ತುಂಡ ಬತ್ತಿನ ಅಕಲೆಗ್ ಅವಳು ಪೆದಂಗರಡು ನೀರು ದೀಪಿನಿ ಅಕಲೆಗ್ ಕೈಕಾರ್ ದೆಕ್ಕರೆ ನೀರು ಕೊರ್ಪಿನಿ ಐಡ್ದು ಬೊಕ್ಕ ಅಕಲೆಗ್ ಪಜೆ ಬಾಡ್ದು ಬಿನ್ನೇರೆ ಪಜೆ ಬಾಡ್ಲದೇ ಬಿನ್ನೇರು ಬತ್ತೇರು ಪಜೆ ಬಾಡ್ದು ಬಿನ್ನೇರು ಕುಲ್ಲುನು ಇತ್ತದ ಲೆಕ್ಕ ಬತ್ತದ ಸೋಪೋಡು ಕುಲ್ಲುನು ಅತ್ತು ಅಪಗದ ಬಿನ್ನೇರು ಬರ್ಪಿನಿ ತಾ ಗಮ್ಮತ್ತೆ ಬೇತೆ ನೀರೇ ಕರೆ ತಕುಲ್ ಪೂರ ಬರ್ಪಿನಿ ತೂವರೆ ಬರ್ಪಿನಿ ಅದು ಸುಧಾರಿಪರೆ ಬರ್ಪಿನಿ ಇಂಚಿನ ಪೂರ ಒಂಜಿ ಆ ತುಳುವೇರಡ ಇತ್ತಿನಂಚಿನ ಒಂಜಿ ಪೊರ್ಲು ಆ ಸುಖ ಅವನು ಪೊರ್ಲುಡ್ದುಲ ಸುಖ ಅಂದೇ ಬರಲ್ಲ ಆಯ್ತು ಒಂಜಿ ಆ ಖುಷಿಯೇ ಬೇತೆ ಬಡವುದ ಅಂತ ಪೋಯಿ ಬೊಕ್ಕ ಪೂರ ಹಾಳಾತು ಇನಿ ಬಡವುದ ಅಂತ ಬಿನ್ನೇರು ಪೋನಾಗ ದಾಲಜ್ಜಿ ಇನಿ ಇನಿ ಬತ್ತಿನಕುಲು ಒಡೆ ಮುಟ್ಟಾದ ಮಣ್ಣಾಗ ಒಂಜಿ ಕಾ ಮದ್ಮೇದ ಕಾಕಾಜಿ ಕೊರ್ರೆ ಬತ್ತೇರು ಕಾಕಾಜಿ ಕೊರ್ರೆ ಬತ್ತಿನಕ್ಲೆ ದಾಲಜ್ಜಿ ದಾಲ ಎಂಕ್ಲೆ ದಾಲ ಬಡ್ತಿ ಒಂಜಿ ಗ್ಲಾಸ್ ನೀರು ಕೊರ್ಲೇನು ಅಂಡ ತಾವಿನ ಅರ್ಧ ಪರಿಯರು ದೀಯರು ಪೋಯಿರು ನಾ ದಿಂಜ ಕಡೆಗೆ ಪೋರೆಂಡು ಒಂದು ಪೋಯಿನವಳು ಪೂರ ಸರ್ಬತ್ ಒಂದು ಚಾ ಪರ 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 ದಕ್ಲೆಗ್ ದಾಲ ಆಪುಜಿ ದೇಪನ್ನ ಇನಿ ಗಾಡಿಡ್ ಪೋಪಿನಿ ದುಂಬು ಯಾಕಂದ್ರೆ ಡಾಕ್ಟರ್ ಪನ್ನಿ ಲೆಕ್ಕ ಒಂಜೇ ಕಡೆಗೆ ಬಿನ್ನೇರು ಲೆಕ್ಕ ಪೋರೆ ಆಪಿನಿ ದೇಪನ್ನಾಗ ಕುಡ್ಲಾಡ್ದ ಇಡೀ ನಮ್ಮ ಸುರತ್ಕಲ್ಗೆ ನಡತೊಂದು ಬರೋಡು ಅಂಡ ಕಾಂಡೆ ಅವಳು ಪಿದಾಡಿ ಎಡ ಮೂಲು ಸಾಧಾರಣ ಪದರಾಡು ಒಂಜಿ ಗಂಟೆ ಆಪುನು ಇಂಚ ಬರೋಂದಿತ್ತಿನಂಚಿನ ಕಾಲ ಅಪಗ ಬಿನ್ನೇರು ಬಜಿ ಕಾರ್ಡ್ ಬರೋಂದಿತ್ತಿನ ಅಕುಲು ಮುಟ್ಟುದ ಅಂತೆ ಬಜಿ ಕಾರ್ಡ್ ಬೈದಿನಂಚಿನ ಬಿನ್ನೇರು ಅಂಚ ತಾದಿಡು ನೀರು ಪರೊಂದು ಗೋಕು ಪೇಜೊಂದು ತಿಂದೊಂದು ಬಾಜಿಯಲ್ಲಿಗೆ ಬರೋಂದಿತ್ತಿನಂಚಿನ ಬಿನ್ನೇರು ಐಡ್ದು ಬೊಕ್ಕ ನನಲ ಎಂಕೊಂಜಿ ನೆನಪಾಪಿನ ಪನ್ನಾಗ ದುಂಬು ಎಂಕಲ್ಲ ಇಲ್ಲಡೆ ಸಂಕಮಾರದ ಇಲ್ಲಡೆ ಆಟಿ ತಿಂಗೊಳ್ಡು ಮರಿಯಲುಡು ಅಜ್ಜೇರ್ ನಕಲು ಒಂಜಿ ರಡ್ಡು ಬಿನ್ನೇರು ಬರೋಂದಿತ್ತೀರ ಅಜ್ಜೇರ್ ನಕಲು ಒಂಜಿ ಅಜ್ಜಿ ಆ ಐಡ್ದು ಬೊಕ್ಕ ರಡ್ಡು ಜನ ಅಜ್ಜೇರ್ ನಕಲು ಅಕುಲು ಬರ್ಪಿನೆತ್ತ ಉಂದೇ ಗಮ್ಮತ್ತೆ ಬೇತೆವು ಆ ಮುಂಡಾಸ್ ಕಟೊಂದು ಒಂಜಿ ಕೊಡೆ ಪತೊಂದು ಬತ್ತೇರಿಂದಾಂಡ ಆ ಅಜ್ಜೇರು ಬತ್ತೇರು ಬಿನ್ನೇರು ಬತ್ತೇರು ಅವು ಬಿನ್ನೇರು ಬತ್ತಿ ಬೊಕ್ಕ ಅಕುಲು ನೂಕಡ್ಡೆ ಮಲ್ಪಂದೆ ಪೋಪಿನ ಕುಲ್ಲತ್ ಬೊಕ್ಕ ನೂಕಡ್ಡೆ ಮಲ್ತದೆ ಬಿನ್ನೇರು ಅಂದು ಅಂಚಿನ ಬಿನ್ನೇರು ಒಂಜಿ 15 ದಿನ ಬಿನ್ನೇರು ಕುಲ್ಲುವೇರು ಆ ಲೆಪ್ಪುಂಡು ಒಂಜಿ ಸಲ್ಮೆಲೋ ಹಲೋ ಹಲೋ ನಮಸ್ಕಾರ ಮುಜ್ಜನಕಲ ನಮಸ್ತೆ ನಮಸ್ತೆ ಎನ್ನ ಸ್ವರ ಒಂಚೂರು ಪೋತುಂಡಿಯೇ ಅಂದ ಅವಡೆ ಪೋತುಂಡು ಅವು ಸೀತಾಡು ಪೋತುಂಡು ಬೋರ್ದುಂಡು ನಮ್ಮ ನವೀನ ನನ್ನ ಬಡಿದಿಗೆ ಎನ್ನ ಒಂದು ಮಸ್ತ್ ಸೊಲ್ಮೇಲ ಸೊಲ್ಮೇಲೆ ಸೊಲ್ಮೇಲೆ ಅಕ್ಷತಾ ಮೇಡಮ್ ಏರ್ ಪಾತೇನು ಗೊತ್ತಾಯ್ಜಿ ಜಯಂತಿ ಜಯಂತಿ ಓಮಂಜೂರು ತುಲೆ ಇನಿ ಡಾಕ್ಟರ್ನ ಪೊರ್ಲೆ ಬೇತೆ ಎಂಕತೆ ಸ್ವರನೇ ಬರ್ಪುಚಿ ಆಂಡ ಎಂಚಿನೆ ಗೊತ್ತ ನಿಂಗೆ ತಮ್ಮನ ಬನ್ನಾಗ ಮಸ್ತ್ ನೆನೆ ಪಾಪುಂಡು ಡಾಕ್ಟರ್ ಎಂಚ ತೋಜುವೇರಿ ನೀ ಆರುಂಜಿ ಸಾಧಾರಣ ಒಂಜಿ 30 ವರ್ಷದ ಲೆಕ್ಕ ತೋಜುವೆ ಬೊಕ್ಕ ಮದುವೆ ಪಿದಾಡ್ದಿನ ತಮ್ಮನ ಪಿದಾಡ್ದಿನ ಭಿನ್ನ ಲೆಕ್ಕ ತೋಜ್ಜೇರ ಅಂಚೆ ಅಂಚೆನೆ ತೋಜುವೆ ನಿಂಕ್ ಇನ್ನು ಒಂಜಿ ತಮ್ಮನ ಪಾಡ್ದೆ ಕಡಪಡೋಡು ಬತ್ತಾರ ನನ್ನ ತಮ್ಮನ ಪಾಡ್ಕ ನಿಜವಾದಲ ಪಾಡು 30 ವರ್ಷ ಪನ್ನಗಾರನ ಮೋನೆಡು ತೆಲಿಕೆ ಎಂಚ ಬತ್ತಂತ ತೀಯಾರ ದಾಯ ಪಾಠ ಗೊತ್ತುಂಡೆ ಎಂಕ್ಲೆಗ್ ಈ ನಮ್ಮ ಕುಡ್ಲ ಚಾನಲೇ ಉಂಡಾತೆ ನಮ್ಮ ಒಂಜಿ ಫ್ಯಾಮಿಲಿ ಲೆಕ್ಕ ಮುಟ್ಟುವೆ ದೇಬಂಡ ಮುಟ್ಲೆ ಮುಟ್ಲೆ ಇರ್ ತಮ್ಮನದ ಅದನ್ನ ಪನೊಂದಿತ್ತಾರೆ ಪನ್ಲೆ ತಮ್ಮನ ಬಣ್ಣ ಇಂಚಿನೆ ಗೊತ್ತನೆ ದುಂಬು ಒಂಜಿ ಮಚ್ಮೆ ಆಯಿನ ಬೇರೆ ಒಂಜಿ ತಮ್ಮನ ಬಣ್ಣ ಕ್ರಮ ಇತ್ತು ಬೊಕ್ಕ ಒಂಜಿ ಬಾಯಿಕೆ ಆಯಿ ಬೊಕ್ಕ ಒಂಜಿ ತಮ್ಮನ ಬಾಡ್ನ ಕ್ರಮ ದಾಯಂದು ಬಂಡ ಒಂಜಿ ಪೊಸತ್ತು ಮದಿಮಲೆಗ್ ಒಂಜಿ ನಮ್ಮ ಸಂಬಂಧದ ಮದಿಮಾಯಗ್ ಪೊಣ್ಣನ ಪಾಲ್ದ ಪರಿಚಯ ಮದಿಮಾಯಗ್ ಆಣನ ಮದಿಮಲೆಗ್ ಆಣನ ಪಾಲ್ದ ಮದಿಮಾಯಗ್ ಪೊಣ್ಣನ ಪಾಲ್ದ ಒಂಜಿ ಪರಿಚಯ ಆಯ್ಲೇಕಲ್ಲ ತುಂಬೊಂಜಿ ತಮ್ಮನ ಲೆಪ್ಪುನ ಕ್ರಮ ಇತ್ತು ಹೆಚ್ಚಿನವ್ರು ಸೇಮಾಯ್ದಡ್ಡೆಲ್ಲ ಕೋರಿದಾರೆ ಎಸ ಆ ದುಂಬುದ ತಮ್ಮನತೆ ದುಂಬುದ ತಮ್ಮನ ಅವು ಹೆಚ್ಚಿನಕ್ಲೆ ಕೋರಿದ ಸೇಮೆ ದಡ್ಡೆದ ಕೋರಿತಾರೆ ಸಲ ಕೋರಿ ರೊಟ್ಟಿ ಅಂದ್ ಕೋರಿ ರೊಟ್ಟಿ ಸೇಮೆ ದಡ್ಡೆ ನಿಜವಾದಲ ಸೇಮೆ ದಡ್ಡೆ ಅಂದ್ ಸೇಮೆ ದಡ್ಡೆದ ಕೋರಿದ ರೇಸಲ ನಿಜವಾದಲ ನಂಗೆ ದುಂಬುದ ಲೆಕ್ಕೊಡು ಅಂದ ಆಂಡ ಒಂಜಿ ತಮ್ಮನದ ಕಮ್ಮೆನನೆ ಬೇತ ಇತ್ತನು ಅಂದ್ ಇನಿ ಅವು ಎಂಚಿನ ಆತನು ಇನಿ ದಾದಾತನ ಪಂಡ ಇನಿ ಅವು ಅವಲ ಕ್ಯಾಟ್ರಿಂಗ್ ಓತುನು ರುಮಾಲ್ ರೊಟ್ಟಿ ಇರ್ದೆ ಶುರು ಆಪುಂಡು ರುಮಾಲ್ ರೊಟ್ಟಿ ಇರ್ದುಂಡತಿ ರುಮಾಲ್ ರೊಟ್ಟಿ ಇರ್ದು ಓಡೆ ಮುಟ್ಟ ಬೋತುನ ಪಂಡ ಅಂದ್ ನಡ್ತ ಬೋರ್ನೆ ಬಚ್ಚು ನಿಜವಾದ ಪನ್ಪೆಯಾನ ಅವು ಬೇತೇನೆ ಆತನು ನಮ್ಮ ಅವೇನೆ ಅವೇನೆ ಇನಿ ನಮ್ಮ ಪನ್ರೆ ಪಿದಾಡ್ತೀನಿ ಡಾಕ್ಟರ್ ಡಾಕ್ಟರ್ ಪನ್ಪೇರು ದಯಕೇಂಡ ಇನಿತ್ತ ತಮ್ಮನದ ಒಣಸು ಎಂಚಿನ ದುಂಬುದ ಎಂಚಿನ ಲೆಕ್ಕೊಡ್ದು ಹೆಚ್ಚಿಗೆ ಆಯ್ಸಾತಗೆ ಆ ತಮ್ಮನದ ಬಿಲೇನೆ ನಂಕ್ ದುಂಬು ಗೊತ್ತಿನಿ ಒಂಜಿ ಕಟ್ಲೆ ಮನೊಲಿ ಆಜಾಂಡ್ ಬೊಕ್ಕೊಂಜಿ ನಿಚ್ಚೆ ಆಗ್ಲ ಬಾಯ್ಕೆ ಆಗ್ಲ ಕಟ್ಲೆ ಎಲ್ಲ ಬಲ್ಲೆ ದುಂಬುದ ಗಜಿಪು ಬೊಕ್ಕೊಂಜಿ ತೌತೆ ಬದನೆ ಕೆಂಬುಡೆ ನಮ್ಮನೆ ಬಿತ್ತುಂಡ ಒಂದಿನ ಕೊದ್ದೇರು ದುಂಬುದ ಬನ್ಯಾನ್ ಇತ್ತೆದತ್ತು ಒಂಜಿ ಕುಕ್ಕದ ಉಪ್ಪಾಡು ಪದೆಂಗಿದ ಪಾಯಸ ಬೊಕ್ಕೊಂಜಿ ಪದೆಂಗಿದ ಪಾಯಸ ಪದೆಂಗಿ ಸಲ ಇಲ್ಲ ಸಾಗುದಲ್ಲ ಪಾಯಸ ಹೋಗಿತ್ತಿನ ಅಂಚಿನ ಒಂಜಿ ರುಚಿ ಒಯ್ಕಲ ಇಚ್ಚಿ ದುಂಬು ಬೆಲ್ಲ ಬಾರ್ದು ಅವಲ ಇತ್ತದೆಲ್ಲ ಕಟೀಲ್ ಮಲ್ಪುನ ಅತ್ತತ್ತ ಊರು ಸೇರ್ದೆ ನಮ್ಮ ಕಡೆಯ ಎಂಚಿನ ಗೊತ್ತುಂಡೆ ಒಂಜಿ ದುಂಬು ಮದಿಮೆ ಆ ಪುಂಡ ಇಡೀ ನಿರಕಾರ ತಗ್ಲು ಬರಿ ಎರಡು ಒಲ್ತೋದ್ದು ಕಲ್ಗನ ಎರಡು ಅಂದ್ ಉಜ್ಜೇರು ದಂಡು ಪಾಡ್ದು ಕಲ್ಲು ಕನಪಿನಿ ಅಂದ್ ಎಂಚಿನ ಗಟ್ಟಿ ಮುಟ್ಟದ ಜವನೀರು ಆಮೇಟ್ ಇಮೇಟ್ ಉಜ್ಜೇರ್ದ ನೆಕ್ ಅಂದು ಬಾರ್ದು ಕಟ್ಟದು ಆ ಕಲ್ಲನ್ ಕನ ಎರಡು ಬಡಿಗೆ ಬಾರ್ದು ಆ ಬಡಿಗೆ ಬಾರ್ದು ಕನ ಎರಡು ಅದೇ ಎತ್ತೆತ್ತು ದೂರ ಎಂಕಲ ಮದ್ಮೆಗ್ಲ ಎನ್ನ ಕಂಡನಿ ಮನ್ಪೇರು ಒಲ್ತೋದ್ದು ಕಲ್ಲುಗಂತ ಎಂಕಲೆಗ್ಲ ದೊಂಪ ಬಾರ್ದು ಇಲ್ಲದೆ ಮದ್ಮೆ ಆತೀನಿ ಅಂದ ಅಂದ ಒಂಜಿ ಸಾಧಾರಣ ಪುಲ್ಯಕ್ಕಲೋಡು ಒಂಜಿ 4:30 5 ಗಂಟೆಗೆ ತುಂಡ ಒಂಜೊಂಜಿ ಕಲ್ಲುಡು 4 ಜನ ಕುಲೊಂದುಲ ಕಡೆ ಪಿನಂಡು ಅತ್ತ ಯಾಲ್ಲ ಕಡೆತೆ ಅಣ್ಣ ದಾಯ ಗೊತ್ತನೆ ನುವೆ ಅಮೃತೇಶ್ವರ ದೇವಸ್ಥಾನದ ಕಲ್ಲುಡು ಎಂಕುಲು 4 ಜನ ಕಡೆತಿನ ಕಲ್ಲು ಇನಿಕಲ ಉಂಡು ಅತೆ ದುಂಬು ಬಂಡಂಡತಿ ಆತ್ ಐಕ್ ಅಂದು ಇತ್ತೇನೆ ಇತ್ತೆದಲಕ ಅಯ್ಯೋ ಬಗ್ಗೆ ಕಜಪಿಜ್ಜಿ ಅಂದ್ ಅವಿನಿತ್ತ ಪನ್ಪೇರು ಡಾಕ್ಟರ್ ಅವೇ ಸೊಲ್ಮೇಲಿರಿ ಸೊಲ್ಮೇಲೆ ಇತ್ತೆ ಇನಿತ್ತ ತಮ್ಮನದ ಬಿನ್ನೇರು ಪಂಡಾರ್ ಅಕ್ಲು ಪೂರ ಲೆತ್ತು ಬರ್ಪುನ ಕುಡಂಜುಲ್ಲೇರು ಬೆಚ್ಚೇರು ಬಿನ್ನೇರು ಬೆಚ್ಚೇರು ಬೆನ್ನೇರು ಬೆಚ್ಚೇರು ಅನ್ನಾಗ ಅಗ್ಲು ಮದ ಉದಾಸೀನ ಅಗ್ಲು ಒಂಜಿ ಇಲ್ಲಾರ್ದು ಒಂಜಿ ಇಲ್ಲಾಗ ಪೋಪಿ ಪೋಪಿನ ಈರ್ ಬತ್ತು ಪಂಡಾರ ಆಟಿದ ತಿಂಗಳು ಬತ್ತು ಕುಲ್ಲು ಅಂದ್ ಅಕುಲು ನೂಕಡ್ಡೆ ಮಲ್ಪುನ ಊಟ ಕಾತು ಕುಲ್ಲು ಅಂದ್ ಅಂಚ ಒಂಜಿ ಬೊಕ್ಕ ಉದಾಸೀನದ ಅಕುಲು ಬೇಲೆ ಮಲ್ಪುನ ಮಲ್ತೊಂದಿತ್ತಿನ ಅಕುಲು ಜವಣೆ ಇರ್ಲ ಕೆಲವರು ಬೆಚ್ಚೇರು ಅಂದುಡ್ಲೇರು ಅಂಚ ಅದು ನಮ್ಮ ತುಳುವೇರು ಬಿನ್ನೇರು ಬೊಕ್ಕ ಬೆಚ್ಚೇರು ಒಂಜಿ ಲೆಪ್ಪು ಕೇಂದ್ರ. ಹಲೋ ಹಲೋ ಸೊಲ್ಮೇಲು ಆ ಡಿಕೊನ್ನೇರು ಅಂದ್ ಬಿನ್ನೇರು ಬರ್ಪುಜೇರಿನಿ ತಮ್ಮನ ಇಂಚ ಅವೇ ಇತ್ತದ ತಮ್ಮನ ಬಂಡ ಇಂಚ ಇತ್ತೆ ಬರ್ಪಿನಗಲ್ ಪೂರ ತೇವದ ಕಾರಗ್ ಕಂಜಿ ಕಾಟದ ಬರ್ಪುನಗಲ್ ಅಂದ್ ಏರ್ಲ ಉಂತೆರ ಆಪಿನಕುಲು ಏರ್ಲ ಬರ್ಪುಜೇರ ಅಂಚ ದುಂಬುದ ತಮ್ಮನ ಲೇಡು ಎಂಕಲ ಒಂಜಿ ಕುಟುಂಬದ ಸಂಬಂಧಲ ಎಡ್ಡೆ ಆವಂದಿತ್ತು ಒಂಚ ಗಟ್ಟಿ ಆವಂದಿತ್ತು ಅತೆ ಪೂರ ಗುರ್ತಾರ್ಥ ಇತ್ತು ಇತ್ತೆ ಪುರ್ಸೋದ್ ಕಡಿಮೆ ಆತನೆ ತಮ್ಮನಲ್ಲಿ ಎತ್ತಂಡಲ ಎಂಕ್ಲೆಗ್ ಮದ್ಮೆ ಆಯ್ನ ಮನದ ಅನಿಪಿದಾಡುವೇರು ಅಂಚೆ ಏರೇನ್ ಲೆಪ್ಪುನಿ ಇತ್ತೆ ಅತೆ ತನ್ಮನಲ್ಲ ಮೂರ ಜನಕ್ಲ ಎಂಕ್ಲೆ ಪುರ್ಸೋದ್ ಇಜ್ಜಿ ಮನ್ಪೇರು ಇತ್ತ ನಿಕಲೇಡಿ ದುಂಬು ಬಿನ್ನೇರು ಎಂಚ ಬರೋದಿತ್ತೇರು ದುಂಬು ಬಿನ್ನೇರೆ ಬಿನ್ನೇರು ಬಿತ್ತಂಡ ಮದ್ಮೆ ಮದ್ಮಲ್ ಬದ ಐತ ಒಟ್ಟಿಗೆ ಅಪ್ಪೆ ಅಮ್ಮೆ ಅಕ್ಕನೆಲ್ಲ ಬರಂದಿತ್ತೇವೆ ರಡ್ಡು ಸಂಬಂಧ ಎಲ್ಲ ಗುರ್ತಾರ್ಥ ಆವಡತ್ತೆ ರಡ್ಡು ಕುಟುಂಬದಲ್ಲ ಇಲ್ಲು ತೋಡು ಇಲ್ಲ ತೋಡು ಇಲ್ಲಲು ಎಂಚಿನ ಉಂಡು ಬೆನ್ನಿ ಬದುಕು ಎರು ಕೈಕಂಜಿ ಬೊಕ್ಕ ಅವಲೇ ಕುಲ್ಲುದು ನನ್ನೊಂಜಿ ಸಂಬಂಧ ಅಲ್ಲ ಒಂದಿತ್ತು ನಂಚೆನೆ ಪಾತೇರು ಪಾತೇರುದು ಅಂಚ ನಿರೆಕರ ತಗಲ ಗುರ್ತಲ ಒಂದಿತ್ತು ನತ್ತೆ ಅಂದ್ ಅಂಚ ದುಂಬುದ ಕಾರ್ ಬಂಡ ಪಂಡದ ಬರ್ಪಿನ ಕಡಿಮೆ ಇತ್ತು ಬಿನ್ನೇರು ಪನಂದೇನು ಬರ್ಪಿನತ್ತೆ ಅಪಗ ಇಲ್ಲಾಡಿ ಇತ್ತಿನ ಒಂಜಿ ಗೂಡು ಇತ್ತಿನ ತೆಲಾವ ಅಂದುವ ಬತ್ತದ ಬಾರಿ ಅರ್ಜೆಂಟ್ ಅರ್ಜೆಂಟ್ ಮಲ್ತದ ನಮ್ಮ ಸುಧಾರ್ತೊಂದಿತ್ತ ನೀರ್ ತೆಲ್ಲವ ಮಲ್ತದ ಅತೆ ಐತ ಒಂಜಿ ಖುಷಿ ಎಂಚಿನ ಅತೆ ಏತು ಲಾಯಕದ ಖುಷಿ ಅತೆ ಆಯ್ತು ಖುಷಿ ಯಾವಾಗ ಬತ್ತಿ ಬೆಟ್ಟಿ ನಮ್ಮ ಇತ್ತಿನ ಇಲ್ಲದ ಬೇಲೆ ಪೂರ ಬುಡ್ದು ಅಕ್ಕಡಪ್ಪನೆ ಕುಲ್ಲುದ ಅಂಜಿ ಒಲ್ಪಿ ಇದ ಬೇರೆನ ಒಂಜಿ ಉಲ್ಲ ಇದ ದಡಿ ಬಿಡಿ ಮಲ್ತದ ಎಂಚನ ಬಲಸ ಸುಧಾರ್ತ ಕಡತ್ಕೊಂಡಿತ್ತೇವೆ ಆಯ್ತಾ ಒಂತೆ ಆವಡು ಹೆಚ್ಚೆ ಆವಡು ಕಮ್ಮೆನೆಲ್ಲ ಇಡ್ಡೆ ಇತ್ತಂದ್ರೆ ಬೊಕ್ಕ ಒಂಜಿ ಮನಸ್ಸುಗ್ಲ ಪಾತೆರ ಕತೆ ಮಲ್ತದ್ ಎಡ್ಡೆ ಖುಷಿ ಇತ್ತೇನೆ. ಅವು ಅಪಗದ ಕೋರಿದ ಕಜಿಪುದ ಕಮ್ಮೆನೆ ಇತ್ತೆ ದಾನೆ ಬರ್ಪುಜಿ ಡಿಕುನ್ನೇರೆ ಒಂಜಿ ಇತ್ತೆದ ಪೂರ ನಮ್ಮ ಬಾಯ್ಲರ್ ಕೋರ್ಲಿ ಅದು ಊರದ ನಮ್ಮ ಬುಡ್ದು ತಾಂಕಿದ ಕೋರ್ಲಿ ಇಜ್ಜತೆ. ಬೊಕ್ಕ ದುಂಬುದ ಎಂಚ ಬಣ್ಣ ನಮ್ಮ ಬಿಸಾಲೆಲು ಅವು ಅವು ನೆಕ್ಕ ಅವು ಬಿಸಾಲೆ ದುಂಬು ಎಡ್ಡೆ ನುಂಗ ಅದು ಕಾಯ ಒಂದಿತ್ತಂದು ಇತ್ತೆಲ್ಲ ಗ್ಯಾಸ್ ಹಿಡಿದಿತ್ತ ಬಿಸಾಲೆಲು ಅವು ಅಲ್ಲು ಒಂದು ಹಾಕೊಂಡು ದೊಂಬುಗು ಅವು ಬೂರುಜಿ ಅತ್ ಬೊಕ್ಕ ಇತ್ತೆ ಈ ಮಿಕ್ಸಿಡ್ ಗ್ರೈಂಡರ್ ಕಡೆವು ನೆಕ್ಕಲ ಕಲ್ಲಡ್ ಕಡೆವು ನೆಕ್ಕಲ ವ್ಯತ್ಯಾಸ ಅವಲ ಉಪ್ಪತೆ ಅಂದ್ ಬೊಕ್ಕ ಒಂಜಿ ಅಮ್ಮ ನಕ್ಲ ದಾದ ಪನ್ಪೆರ್ ಒಂಜಿ ಕಾಜಿದ ನೀರ್ ಬೂರ್ಜಿಡ ಐಕೊಂಜಿ ರುಚಿಲ ಇಜ್ಜಿ ಪನ್ಪೆರ್ ಕಾಜಿದ ಅಂದ್ ಕೈ ಪಾಡ್ಜೆರ್ ಅವ್ಲ ಒಂಜಿ ಕೇಂದ್ರ ಪಾತೆರ ಕಾಜಿದ ನೀರ್ದ ಅಂದ್ ಪುಂಜ ಪುಂಜವೇನ ಕೈ ಐಕ್ ಅರೆಪುಗು ಬುರ್ಜಿದ್ನಾಂಡ ರುಚಿ ಬರ್ಪುಜಿ ರುಚಿ ಬರ್ಪುಜಿ ಅಂಡ ಇನಿನೇ ಕಾಜಿದ ಕುಲೆ ಉಲ್ಲೇರತ್ತ ಉಲ್ಲೇರು ಮಣ್ಣದ ಕಾಜಿ ಪೋತುಂಡು ಮಿಕ್ಸಿ ಬೈತುಂಡು ಇತ್ತೆ ಕಲ್ಲ ಇಜ್ಜಿ ಕೈ ಬುರುಜಿ ಪೊತ್ತು ಅವೇ ಪೂರ ದುಂಬು ಹಾಕಲು ತೂಮ ಪೊತ್ತಾದ್ I ಮಲ್ತ ರುಚಿ ಇತ್ತಂಡು ಕತ್ತಲೆ ಡಾವಡು ಉರ್ತು ದಾವಡು ಇಂಚನ ಮಲ್ತ ಅಂದಲ ಅಕುಲ ಐತ ಅರ್ಧ ಕಿಲೋ ಒಂಜಿ ಕಿಲೋ ಅಕುಲ ಬಿಸಾಲಿನ ಕೆರೆ ಪೆರೆತ್ ಪೆರೆತ್ ಅಕುಲು ಒಂತೆ ಪೂ ಅಂಡಲ ಪಾಡ್ದು ಇಂಚಲ ಅಕ್ಲೇ ದಿವ ಅಂದಲ ಅಕುಲು ಬಲಸುದು ಕಡಪುಡ್ದೆ ಅತೆ ಅಂದ್ ಉಲೈ ಇಂದ ಇಜ್ಜಿ ಅಂತ ಒಂದಿತ್ತುಜಿ ಅಂದ್ ಅಂಚ ಸುಧಾರ್ಕದ ನಮ್ಮ ದುಂಬುದ ಪೊಂಜೋಲು ಅಪ್ಪೆರ್ಲು ಇಲ್ಲಿ ಇತ್ತದ ಇಲ್ಲು ಸುಧಾರ್ತದ ಹೆಚ್ಚು ಕಡಿಮೆ ಇತ್ತಂದಲ್ಲ ಎಡ್ಡೆ ಮಲ್ತು ತೊಜೆ ಪಾವಂದಿ ಬಿದಯದಕ್ಲೆಗ್ ಬತ್ತಿ ಬಿನ್ನಾಗ ಬತ್ತಿ ಬಿನ್ನಾಗ ತಮ್ಮನ ಬಲಸೊಂತೇರ್ ಅವೇ ಇತ್ತಿನ ಇಂಚಿನಲ್ಲ ಒಂಚೂರು ಅಕುಲು ದೆಂಗ ತೀರ್ದಂಡಲ ಇಂಚೆಲ್ಲ ಸುಧಾರ್ ಮಲ್ತದ ದುಂಬು ಅಕುಲು ಅಂತ ಅಂತಂದ ಈ ನಿಂಗಲ್ ಪೂರ ಮಲ್ತದ ಇತ್ತೇರ್ಗೆ ಅಂದ ಗೊತ್ತದ ಅಂತ ದೆಕ್ತ ಜೀವನ ಇತ್ತೇವ್ ಇಂಚ ಅಪರೂಪದ ಬಿನ್ನೇರ್ ಪೂರ ಮಲ್ ಬತ್ತಂದ ಅಕ್ಲೆ ಸುಧಾರ್ ಕೊಡತ್ತೆ ಅಂದ್ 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 ಸೊಲ್ಮೇಲೆ ಓಡಿಕೊನ್ನೆರೆ ಎಡ್ಡೆ ವಿಷಯ ಪಂಡಾರಿತ್ತೆ ಡಾಕ್ಟರ್ ಒಂಜಿ ಪಾತೆರ ಒಂದುಲ್ಲೇರ್ ತೂಕ ಅದೇ ಇಂಚ ಇಲ್ಲಡ ಇಂಚ ಮಲ್ತೊಂದು ಈ ಪಜ್ಜಿ ಕೊರೊಂದು ಮಾಸ ಸುರಿದು ಅಗಲಗೆ ಬೋರ್ಡ್ ಇತ್ತಿನ ಅಗಲಗೆ ಅವೇನು ಕಟ್ಟದು ಪಾಡ್ದು ನಮ್ಮ ಎಕಾಡ್ದಿಂಚಿ ಪಾತೆರ್ನ ಪೂರ ಖಾಲಿ ಕೋರಿ ರೊಟ್ಟಿ ಮೀನು ಮಾಸ ಒಂದೇನೇ ಪಾತ್ರ ಒಂದೇನು ತಿನ್ನಂದಿನ ಅಕಲು ಉಲ್ಲೇರ್ ಅಕಲ್ನ ಮನಸ್ಸು ಬಾರಿ ಸ್ವಚ್ಛ ಆದ ಮಲ್ಪನಂಚಿನ ವ್ಯವಸ್ಥೆ ಅಕಳ್ಳ ಉಂಡು. ಐಕ್ ಅಕಲು ಮೃಷ್ಟಾನ್ನ ಭೋಜನ ಅಂತ ಪಂತೇರು. ಮೃಷ್ಟಾನ್ನ ಭೋಜನ ಐಟ್ ಆಜಿ ರಸಾಲ ಇಪ್ಪೋಡು ನಮ್ಮ ಇತ್ತೆ ತಿನ್ಪಿನಟ್ಟು ಹೆಚ್ಚಿನಟ್ಟು ತೀಪೆ ಖಾರ ಒಂದು ಮಾತ ಇಪ್ಪುನ ವಿನಃ ಕೈಪೆ ಇಜ್ಜಿ ನಮ್ಮೇಟ್ ಐಟ್ ಅಕಲು ಮಧುರಾಮ್ಲ ಲವಣ ತಿಕ್ತ ಕಟು ಕಷಾಯಕ ಈತ ಆಜಿ ರಸಾಲ ಇತ್ತನ್ನ ಮಾತ್ರ ಅವು ಒಂಜಿ ಷಡ್ರಸ ಭೋಜನ ಅಂದ ಆಪಿನ ಅಂಚಿನ ಒಣಸಿನ ಆರೋಗ್ಯಪೂರ್ಣವಾದ ಮಲ್ತಿನಂಚಿನ ಮೀನು ಮಾಸ ತಿನಂದಿನಂಚಿನ ಅಕ್ಲು ಮಸ್ತ್ ಜನ ಉಳ್ಳೇರು. ಅಂಡ ಆ ಮರ್ಗಿಲ್ಲ ಒಂತೆ ಬದಲಾತನ್ ಇಂಚ ಬದಲಾತನ್ ಮನ್ನಾಗ ಇತ್ತ ಅಕುಲ್ಲ ಗೋಬಿ ಮಂಚೂರಿ ಅಥವಾ ಮಶ್ರೂಮ್ ಚಿಲ್ಲಿ ಇದೇನು ಮಾತ ಪತ್ತೊಂದೇರಿತ್ತ ಅವಂತೆ ಅವಲ ಬದಲಾದ ವೆಜ್ ಬಿರಿಯಾನಿ ಅಂದ ಮಾತ ನಾಲೈನ್ ನಮ್ಮ ಹೆಚ್ಚಿನಕಲು ಬಂಜಿನ ಕೇನಂದ ನಾಲೈನ್ ಕೇಂದ್ರ ತಿನ್ಪುಣ ರುಚಿ ಉಂಟು ಅವೇನು ತಿನ್ಪುಣ ಬಂಜಿಡು ಬಡವಾದ ತಿನ್ಪುಣಕಲು ಬಾರಿ ಕಮ್ಮಿ. ಅಂಚಿನ ಈ ಪರಿಸ್ಥಿತಿ ನಮ್ಮ ಬೊಕ್ಕದ ಪುರ ಪಾತ್ರನಕ ನಮ್ಮ ಏತು ತಿನ್ಪ ಏತು ಬುಡುಪ ಏತು ದಕ್ಕುವ ಮನ್ಪುಣ ಬಾರಿ ಅಗತ್ಯವಾದ. ಸೊಲ್ಮೇಲು ಏರಕ್ಕ ಕಟೀಲು ಜಯಶ್ರಕ್ಕ ತುಲ್ಟ ಪಾತ್ರಗೆ ಮಾತ್ರ ಪಾತ್ರ ಇತ್ತೆ ಇನಿತ್ತ ತಮ್ಮನ ಆ ನಿಕಲ್ನ ತಮ್ಮನ ದುಂಬುದ ಇಂಚತ್ತು ನಿತ್ತೆ ಇಂಚತ್ತನು ಅತ್ರ ಇನಿ ಬಿನ್ನೆರೆ ತಮ್ಮನ ಇನಿ ಒಡೆ ಪೋತುಡು ಪಾತಿರ್ಲೆ ತಮ್ಮನ ದುಂಬುದ ತಮ್ಮನ ಬಾರಿ ಕಿರುಮ ಪ್ರಕಾರ ಒಂದಿತ್ತು ನಮ್ಮ ಪೆರಿಯನಕಲ ಕಾಲಡು ಇತ್ತೆದ ಆಡಂಬರ ಅವು ದುಂಬು ಪೂರ ತೊಡಮನ ಅಂಡ ಮದ್ಮಲೆ ಮದ್ಮೆದ ಮದ್ಮೆದಾನಿ ಕಡಪುಡ್ದಿಯರು ಮದ್ಮಲೇನು ಒಂಜ ಮನದ ಮನದಾನಿ ದಿನೊಂಜಿ ರಡ್ಡ್ ದಿನ ಬುಡ್ದು ಅಂಚ ತೊಡಮನ ಮಂತದ ಅಂಚ ಕಡಪುಡು ಅವಲ ಬಾರಿ ಮಾಮಿ ಸಿಕ್ಕೆ ಮಾಮಿ ಸಿಕ್ಕೆ ಅತೆ ಮಾಮಿ ಸಿಕ್ಕೆ ಅವು ಪೊಣ್ಣನ ಜೊತೊಂದು ಬರ್ರೆ ಬನ್ನಾಗ ಊರ್ದ ಗುರ್ಕಾರನಕುಲ ಕುಟು ಕುಟುಂಬದಕುಲು ಪೂರ ಬರ್ರೆ ನೆರೆ ನೆರೆ ಕರಕಟ್ಲೆ ಪೂರ ಜೊತೊಂದು ಇಲ್ಲಿ ತೀಯರಂದಿಲ್ಲ ಇಲ್ಲಿ ತೀಯರಂದಿಲ್ಲ ಅಂಚ ಜೊತೊಂದು ಬರೋದಿದ್ದಾರೆ. ಪಕ್ಕ ಮಾಮಿಗೆ ಮಾಮಿ ಮರ್ಮಾಯಿಗೆ ಮರ್ಯಾದೆ ಉಡುಗಿರೆ ಕೊರ್ರೆ ಇತ್ತಲ್ಲ ಅವು ದುಂಬು ಪನಾವ್ ಕೊರೋದು ಇತ್ತೀರ ಅರಿವನ್ನೋಡು ಬಚ್ಚಿರ ಬಜ್ಜಿ ಇಲ್ಲೊಂದಿಗೆ ಪನಾವ್ದ ಉಡುಗಿರೆ ಮಗ್ಗಿ ಪೂರ ಪನಾವ್ ಕೊಡ್ತೀವಿ ಇತ್ತೆ ನಮ್ಮ ಇತ್ತೆ ತಮ್ಮನದ ಒಣಸದ ಬಗ್ಗೆ ಪಾತಿರ್ಗ. ಅಂಚೆನೆ ದುಂಬು ತಮ್ಮನಗು ಇತ್ತೆ ಪೂರ ಕ್ಯಾಟ್ರಿಂಗ್ ದ ಕಣಕ್ಕೆ ದುಂಬು ಅಂಚತ್ತೆ ಇಲ್ಲದ ಇಲ್ಲದ ಕೋರಿ ಕಾಂಕದಿತ್ತು ನವೀನ ಪೊಜಿತ್ತು ಐತ ಕಜಿಪು ಬಂತದ್ದು ಈಗಿನ ಕೈ ತರ್ತದೆ ಐತ ಎತ್ತಿ ಮೀನು ಬರ್ತದೆ ಐತ ಕಜಿಪು ಅವ್ರು ಬಾರಿ ಕಮ್ಮಿ ಅಂತ ಅಂಚ ಪೂರ ಮಲ್ತೊಂದಿತ್ತೇರು ಅವು ಅವು ಬಾರಿ ಇಂದು ಕ್ರಮ ಪ್ರಕಾರ ಆವೊಂದಿತ್ತಿನಂಚಿನ ಅಕ್ಕ ಇತ್ತೆ ಇನಿ ಬಿನ್ನೇರು ಬಿನ್ನೇರು ಇನಿ ಕಮ್ಮಿ ಆತೇರು ದಾಯಗವು ಬಿನ್ನೇರು ಅಂದು ಬಿನ್ನೇರು ಮದ್ಮದಾನಿ ಇತ್ತೆ ತೊಡಮನೇನೆ ಉಂಡು ಮದ್ಮದಾನಿ ಮದ್ಮದೆ ಇಂದ ತೊಡ ಅತ್ತ ಆಡಿಗೆಲ್ಲ ಇಲ್ಲಡೆ ಒಂಜಿ ಇಲ್ಲಡೆ ಒಂಜಿ ಬಿನ್ನೇರು ಬರ್ಪಿನ ಕ್ರಮ ದುಂಬಿತ್ತು ಇನಿ ಅವು ಏರ್ಲ ಬರ್ಪು ಜರತೆ ಇದ್ದಿದ್ದಿ ಇತ್ತೆ ಇದ್ದಿ ಇತ್ತೆ ಪೂರ ತೇವದ ಕಾರ ಕಂಡಿ ಕಟ್ಟಿಲಕ್ಕ ಬರ್ಪೇರು ಪೋಪೇರು ಒಣಸುಪ್ರ ಏರ್ಲ ಉಂಟಿದ್ದೇರದೆ ರಾತ್ರಿ ಉಂತುನ ಬಿನ್ನೇರು ಎಜ್ಜತ ಇನಿ ಅಂದ್ ದುಂಬು ಎಲ್ಲ ಬಯ್ಯನ ಬತ್ತಂಡವೆ ಒತ್ತದ್ದೆ ಕೋರಿದ ಕಜಿಪು ಇಲ್ಲದೆ ತಾಂಕಿನ ಕಜಿಪು ಅಂತ ಪೂರ ಒಂಜಿ ಗಮಕತೆ ಬೊಕ್ಕ ಇನಿ ಇಲ್ಲದವೆ ಬಿನ್ನೇರ್ಲ ಬರೋಡು ಅತ್ತ ಬಿನ್ನೇರೇನೆ ಇಲ್ಲಾಡು ಸುಧಾರಿಪುನ ಪುರ್ಸತ್ತಲ ಇನಿ ಇನಿ ತಕಲೆಗೆ ಇಜ್ಜತ್ತೆ ಇಲ್ಲಾಡು ಅತ್ತೆ ಬೊಕ್ಕ ಬಿನ್ನೇರ್ ಬನ್ನಲ ಅಂತೇನೆ ಒಂಜಿ ಚೊಂಬುಡು ಕೈಕಾದ ಕೆರೆ ನೀರ್ ಕೊರ್ಪಿನ ತಿಮ್ಮ ಪೂರ ಇತ್ತೆ ಇಜ್ಜೇರ್ನೆ ಇಜ್ಜಿ ಇಜ್ಜ ಬತ್ತಿನ ಬಿನ್ನೇರು ಒಂಜಿ ಒಂಜಿ ಚೊಂಬುಡು ನೀರ್ ಕೊರ್ಪಿನ ಒಂಜಿ ಮಾನಾದಿಗೆ ಇರ್ತದೆ ಅಂದ ಬೊಕ್ಕ ಒನಸದ ಲಕ್ಕನಗಲ ಅಂತೀನಿ ಚೊಂಬುಡು ನೀರ್ ಕೊರ್ದು ಒನಸದ ಲಕ್ಕಲೆ ಬಂತೀನಿ ಅವು ಪೂರ ಇತ್ತೆ ಏರ್ನೆ ಇಜ್ಜಿ ಅತೆ ಇನಿ ಕೈದೆಕ್ಕರೆ ನೀರು ಚೊಂಬುಡು ನೀರು ಕೊರ್ಪಿನ ಕ್ರಮ ಲಜ್ಜತೆ ಕೈ ಬೊಕ್ಕ ಅವಳು ಟ್ಯಾಪುಡು ಬೋದೆಕ್ಕುವೇರು ಅತೆ ಇತ್ತೆ ಆಡಂಬರತೆ ಇತ್ತೆ ಒಂದು ಮದ್ಮದಾನಿ ಅವು ಬಯ್ಯದ ಕೊಟ್ಟದು ಲಕೊಂಡ ಕಡಪ ಅಂಚ ಪೂರ ಇತ್ತೆ ನಮ್ಮನದಂದು ಇಜ್ಜಿ ಮದ್ಮದವಲೆ ಬೋಟಿನ ಆತ ಕೋರಿನಿಂದ ಒಣ ಸಾಪುಡು ಬೊಕ್ಕ ತೊಡ ಮನೆ ಮಲ್ಪುದ್ದೀರಿ ಅತೆ ಅಂತ ಪೂರ ಇತ್ತೆ ದುಂಬುದ ಅವು ಪೂರ ಕ್ರಮ ಬರ್ತಂಡ ಬಾರಿ ಎದ್ದದೆ ನಾನ ಬರ್ಪೂಜಾ ಕ್ರಮ ಅವೇ ನನ್ನ ಬಿನ್ನೇರು ಬಿನ್ನೇರು ಘಟ್ಟ ಮಿತಾರ್ದ ಆತ ನಿತ್ತೇನೆ ನನ್ನ ಅತ್ತಿ ನನ್ನ ತೊಡಮನೆ ಪೋಯಿನಕಲ ಮದ್ಮೆದ ಕ್ರಮ ಎಲ್ಲ ಆನ್ಲೈನ್ ಹಾಕುಣ ಅಂದು ನನ್ನದಕ್ಕಲ್ಲ ಅತೆ ಅದ್ಮೇಲೆ ತೀಯರಿಸ್ಕೊಂಡ ಬೇರೆ ಗೊತ್ತುಂಟು ಅಂದ ಅಂದ ಯಾಕೆ ಆ ಒಂದೇ ಬರ್ಪಿನಿ ಅಂದ ಆವು ಜಸ್ಟ್ ಅಕ್ಕ ಸೊಲ್ಮೇಲೆ ಇರೇಗ ಅವೇ ಆನ್ಲೈನ್ ಬಂದಾಗ ಝೊಮ್ಯಾಟೊ ತಗೊಳ್ಳಿ ಪಂಡ ಸೈ ಅಡ್ರೆಸ್ ಕೊರಂಡ ಸೈ అవులాತೆ ಆತು ಜನಕ್ಕೆ ಈ ಲೆತ್ತೊಂದು ಲೆತ್ತೊಂದು ಏರಿನಾಡ ಇಲ್ಲಡೆ ಪೋದು ಲೆತ್ತದ ಬರ್ಪೇರತೆ ಬಿನ್ನೇರು ಅಪ್ಪಗ ಜಿಂಜ ಕೋಡಿಗೆ ಪೋರ ಒಂದು ನಾಕಲಡು ಏರು ಬೋಡು ಅಕ್ಲೆನೇ ಲೆತ್ತೊಂದಿತ್ತ ಬತ್ತಿನ ಏರಿಂದು ಲೆತ್ತಿನಕ್ಲೆ ಗುರ್ತಾಯ್ಪುಂಡು ಪೋಪಿನೋಡೆಂದು ಬರ್ಪಿನ ಆಗ್ಲ ಗುರ್ತಾಯ್ತು ಇತ್ತ ಮದ್ಮೆದಡೆ ಬತ್ತದು ಸುರುಟು ಪುದರ್ ತುಪ್ಪಿನ ಬತ್ತಿನ ಅವೇ ಮದ್ಮೆಗ ದಾಪಣ್ಣ ಆಣೆ ಪೊಣ್ಣನೇ ಅಕ್ಲೆ ಗುರ್ತಾಯ್ಪೂಜಿ ಐಡ್ದು ಬೊಕ್ಕದ ಬಿನ್ನೇರ್ ಅಕ್ಲೆ ಚಾಪೇರಕ್ಲೆ ಅಡೆಗೆ ಒಕ್ಕ ಜೋಕುಲ್ಲಾತೆ ನಮ್ಮ ಒಡೆಗ್ಲ ಕಡ ಪುಡ್ಜ ಜೋಕ್ಲೆ ನಮಲಾತೆ ಒಂಜಿ ರಡ್ ಜೋಕ್ಲಿಪ್ಪ ದುಂಬ ಅಜ್ಜಿಲಡೆ ಪೋದು ತಿಂಗಳು ಗಟ್ಲೆ ಅಕ್ಲಿ ಕುಲ್ಲೊಂದಿತ್ತಾರೆ ಈ ನಮ್ಮ ಒಂಜಿ ಮದ್ಮೆಗ್ ಯಾನೊಂಜಿ ಮದ್ಮೆಗ್ ಈ ಸರ್ತಿ ಪೋಯೆ ಅವಳು ಆ ಒಂಜಿ ಕಂಪೌಂಡ್ ಮೂಜಿ ಹಾಲ್ ಮದುಮೆಂಡು ಯಾನು ಪೋದು ಮಿತ್ ಸ್ಟೇಜಿ ಪೋಪೆ ಎನ್ನ ಮದುವೆ ಅವು ಅತ್ತು ನಾಂಡು ಎನ್ನ ಪಾರ್ಟಿ ಅವು ಅತ್ತು ನಾಂಡು ಯಾನ್ ಐಡ್ ದುಂಬೆ ಅವಲ್ಪನೆ ಒಣಸು ಮಲ್ತಾತನು ಅಂಚಿ ತುನಾಗ ಬೊಕ್ಕೊಂಜಿ ಹಾಲ್ಡ್ ಎಂಕಲ್ಲ ಎಂಕ ಸಂಬಂಧ ಇತ್ತಿನ ಅಂಚಿನ ಮದುವೆ ಅವೊಂದಿತ್ತು ಇನಿ ಅಡೆಮುಟ್ಟದ ಒಂಜಿ ರೀತಿದ ಗತಿಗೆಟ್ಟು ಬೈದಿನಂಚಿನ ಕಾಲ ಇನಿ ದಾಯಗ ಕೇಂಡ ನೆಕ್ ಮಾತೆಕ್ಕಲ ಕಾರಣ ದಾದ ಅಂದ್ ಕೇಂಡ ಒಂಜಿ ಇನಿತ್ತ ಅಮಸರದ ಬದುಕು ಈ ಅಮಸರದ ಪುರ್ಸತ್ತದಾಂತಿನ ಅಮಸರದ ಬದುಕುಡು ಮದುಮೇಲ ಅಮಸರೋಡಾಪಿನಿ ಬಿನ್ನೆರ್ಲ ಅಮಸರೋಡು ಬತ್ತು ಪೋಪಿನಿ ಒಣಸಲ ಅಮಸರೋಡಾಪಿನಿ ಇಂಚಿತ್ತಿನ ಪೊರ್ತುಡು ಈ ಮನುಷ್ಯ ಸಂಬಂಧಲು ದೂರ ಆ ಒಂದು ಬರ್ಪಿನಂಚಿನ ಪೊರ್ತುಡು ಆ ಡಾಕ್ಟರ್ ಪಂಡಿಲಕ ಬಂಜಿಡಕ್ಕೇಂದು ತಮ್ಮನ ಪಾಡುನತ್ತು ಬಾಯಿಡಕ್ಕೇಂದು ತಮ್ಮನ ಪಾಡುನಂಚಿನ ಸ್ಥಿತಿ ಆ ನಾಲೈದಕ್ಕೆ ನಾಲೈಡಕ್ಕೇಂದು ತಮ್ಮನ ಪಾಡುನಂಚಿನ ಸ್ಥಿತಿ ನಂಕಿನಿ ಬೈದುಂಡು ಅಂಚಾದೆ ನಂಕಿನಿ ಬಿ ಪಿಯ ಶುಗರ್ ಆತರ ಜೀವೋಗು ಬರ್ಪಿನಂಚಿನ ಮಾತ ಕಾಯಿಲೆ ಕಾರಣ ದಾದ ಅಂದಕೇನಾಗ ಈ ತಮ್ಮನದ ತಾದಿ ತದ್ದಿನ ಚಿಂಚ ತಾದಿ ತದ್ದಿನ ಇತ್ತ ಕಡೆ ಆರು ಪಂಡೇರು ತೊಡಮೇನೆ ಪಂಡೇರು ಸುರೂತ ಮಾಮಿಲ್ಲದ ತಮ್ಮನ ಐತೆ ದೊಡ್ಡನ್ ಶೆಟ್ರು ಅವೇನು ಬರಲ್ಲ ಕಾರಣ ಆತೆ ಅವೇ ಆ ಸುರೂತ ತಮ್ಮನ ಮಾಮಿಲ್ಲದ ತಮ್ಮನ ದೇಪನ್ನಾಗ ದುಮ್ಮದ ಕಾಲೋಡು ಬೇಗ ಮದುವೆ ಅವನಿತ್ತು ಮದುವೆ ಆದ ಪಣ್ಣು ಪ್ರಾಯಗ ಬತ್ತಿ ಜಿಂದಾಂಡ ಆಲ್ ಆಲ್ನ ಅಪ್ಪನೇ ಇಲ್ಲಡೆ ಪ್ರಾಯ ಬತ್ತಿನ ಹಿಡ್ಬಕ್ಕ ಮುಲ್ತು ಒಂಜಿ ವರ್ತಮಾನ ಕಡ ಪಣ್ಣು ಕಣ್ಣರಿಲ್ಲಾಗ ಪೊಣ್ಣು ಪ್ರಾಯ ಬೈದನೆ ಅಲ್ಲ ಪಿಲ ಕರಿತದೆ ಅಲ್ಲಿಗೆ ನೀರ ಮದುವೆ ಮಲ್ತದೆ ಮೊಗಲು ತಯಾರಾಗಿ ಹಿಡ್ಬಕ್ಕ ಆನ ಕಡೆ ತಗೊಳ್ಳು ಬರ್ಪುಣ್ಣು ಐಕ್ ಇತ್ತ ತುಡಮಾನಂ ಅಂತ ಪನ್ಪೇರು ಕೇರಳೋಡು ಮೂಲ ಪನ್ಪೇರು ತೊಡಮೇನೆ ಅಂತ ಪನ್ಪೇರು ಮಾಮಿ ಸೂಕೆ ಅನ್ಪೇರು ಮಾಮಿ ಸಿಕ್ಕೆ ಅಂತ ಪನ್ಪೇರು ಬೇತೆ ಬೇತೆ ಪುದಾಡ ಮಾಮಿನಾಯಿ ಸುರುಟು ತೂಪುನಂಚಿನ ದಿನ ಆನಿ ಮಾಮಿ ಆಗಿ ತಮ್ಮನ ಮಲ್ಪುನಂಚಿನ ಅವು ಬದುಕದ ಸುರೂತ ಬಾರಿ ಒಂಜಿ ಅಂಗಲಪ್ಪದ ಒಂಜಿ ತಮ್ಮನ ಬಿನ್ನೇರು ಬರ್ಪೇರು ಬನ್ನಾಗ ಜೋಕುಲು ಮಾತ್ರ ತಾದಿ ನಿಲ್ಕರ ಉಂಡು ಇರ್ದ ಒಲ್ಪ ಬರ್ಪೇರು ಎಂಚ ಬರ್ಪೇರು ಪುನೀಟ್ ಊರು ಕೂಡ ಬರ್ಪಿನ ತುಂಬು. ಹಲೋ ಹಲೋ ಹಾ ಅಣ್ಣ ಸೂರ್ಯಪ್ರಸಾದ್ ಬಂಡವಾಳ ಪನ್ಲೆ ಅಣ್ಣ ಪನ್ಲೆ ತಮ್ಮನ ಮಾಮಿ ಇಲ್ಲದ ತಮ್ಮೇ ನಾನ ಏತೊಂಜಿ ಪೊರ್ಲುದ ಕಮ್ಮಿ ನಾನ ನೆನಪ ಒಂದುಂಡು ದುಂಬು ಅಪಗ ಎಂಕುಲು ಪದ್ಯ ಗೊತ್ತುತ್ತಿನ ಪನ್ಲೆ ಇರಿ ಸ್ವರ ಎಡ್ಡೆ ಉಂಡು ಪದ್ಯ ಗೊತ್ತುತ್ತಿನ ಪನ್ಲೆ ಎಯ್ಯ ಇಲ್ಲ ಜೋಕುಲು ಉಪ್ಪುನಾಗ ಎಂಕುಲು ಅಪಗ ಬಡತನ ಕಷ್ಟ ಅಪಗ ಎಂಕಲ್ ಬಿನ್ನೇರಿ ಬರ್ಪಿರ್ ಕಾತೋದಿತ್ತ ಆ ತಮ್ಮೇಲೆ ಅಪಗ ತಾಳ ಪಂಡ ಈ ಕೋರಿದ ಬೇಯ್ಪದ್ರ ತೆತ್ತಿ ಉಂಡತ್ತಿ ಊರ್ದ ಕೋರಿದ ತೆತ್ತಿ ಅಪಗ ಬಾಯ್ಲರ್ ಕೋರಿನ ಮಾತ್ರ ತಿಕ್ಕೊಂಡಿದ್ದಾನೆ ನಮ್ಮ ಇಲ್ಲದ ಬೈಟಿಂದಾನೆ ಕೋರಿ ನಾಡದ ಪೋಪುನು ಅಪ್ಪ ನೆರಕೆಲತ ನಮ್ಮ ಪೆರದನೆ ತಡ್ಪೆ ಕಡಿಪೆಗಲ್ಲು ಬೊಕ ತಿಪ್ಪಿದ ಒಂದು ಸೌಟು ಬರ್ಪಾದೆ ಅವು ಮಾತ್ರ ಅವು ಮಾತ್ರ ನಮ್ಮ ಇಲ್ಲಡೆ ಬರ್ಪುನ ಅಪಗ ನಮ್ಮ ಇಲ್ಲಡೆ ಬರ್ತದೆ ನಮ್ಮ ಮಾತ್ರ ಸೇರಿ ಮಾತ ಬರ್ಪುಡು ಬನ್ನಾಗ ಇರೆಗೆ ಪಜೆ ಕುರುವೆ ಮಣೆ ಕತ್ತಿ ಪುರಲ ಬರ್ಪುಡು ಮಾತ ಇಲ್ಲ ಅದು ಬೊಕ ಚಾಪೆ ಮನ್ಪತ್ತರಮ್ಮ ಒಲಿತ ಬೊಕ ನಮ್ಮ ಅದು ಪಂತಿದ ಮತ್ತೆ ಇತ್ತರ ಅಪಗ I ಮಾತ ಇಲ್ಲ ರೀ ನಮ್ಮ ಇಲ್ಲ ರೀ ಬೊಕ ನೆರೆಕೆರೆಗೆ ಮತ್ತೆ ಹೊಲ ಸಿಕ್ಕಿ ಮತ್ತೆ ನಮ್ಮ ಇಲ್ಲ ರೀ ದಯಪಂಡ ಹಾಕ್ಲ ಪಡೆದಲ್ಲಿ ಮಾತ್ರ ನಮ್ಮನೆ ಬರ್ತುಪ್ಪುನು ಬಿಸಲೆಲ್ಲ ನಮ್ಮನೆ ಬರ್ತುಪ್ಪುನು ಹಾಗೆ ಮಾತೆ ಒಟ್ಟು ಸೇರ್ತು ಹೋತು ಬೊಕ ಮದಿಮೈನ ಬಯ್ಯಗನ ನಮ್ಮ ಪೋಪುನು ಅಕಲ ಇಲ್ಲಡೆ ಪೋಪುಂಟ ಇಲ್ಲ ಐಕೊಂಜಿ ಕಾರಣ ಉಂಟು ಗಾಯಪಂಡ ಬಯ್ಯಾಗ ಒಂಜಿ ದಿನ ಅಕಲೆಲ್ಲ ತಮ್ಮನ ಐದು ಪಕ್ಕ ನಮ್ಮ ಇಲ್ಲ ತಮ್ಮನ ಅವು ದಾಯಪಂಡ ನಮ್ಮ ನೆಂಟರಿಷ್ಟೇ ಪನ್ಪರ್ತ ನಮ್ಮ ಮುಖರು ಬಂಧು ಬಾಂಧವ್ಯರು ಮಾತೆ ಇಲ್ಲ ಹೋದು ಅಲ್ಪ ಸೇರ್ತು ಆಕಲ ಕಂದದ ಏಟು ಪೋಪುನ ಬಾರಿ ಪೊರ್ಲವು ಆಕಲ ಒಂದು ಅಂಚಿನ ಬಾರ ಬೇಪುನ ಒಂದು ಮಾತ ತೂಪುನು ಬೊಕ ಕಿದೆ ತೂಪುನು ಏರೋಪ್ಲೇನ್ ತೂಪುನು ಒಂದು ಮಾತ ಖುಷಿ ಎಂಕ್ಲಿಗೆ ಅಲ್ಪ ಅವು ಒಂಜಿ ಬಾರಿ ಒಂಜಿ ಪೊರ್ಲು ಬೊಕ್ಕ ಒಂಜಿಲ್ಲಡೆ ಬಿನ್ನೇರು ಬರ್ಪೇರುಂದಾಂಡ ಆ ಬಿನ್ನೇರು ಪುನಿಯ ಬನ್ನಾಗ ಅಲ್ಪ ನಟಿದ ಪುಂಜವು ಕೈತ ಪುಂಜವು ಅಕಲಿನ ತೂಪಿನಲ್ಲ ಒಂಜಿ ದೃಷ್ಟಿಲ ಒಂಜಿ ಬೇತೇನೆ ಅತೆ ಆ ಬಿನ್ನೇರು ಬಾರಿ ಪೊರ್ಲು ಉಲ್ಲೇರು ಮೆಟೀರಿಯಲ್ ಪೋಪುನು ಅಲ್ಪ ಜತ್ತದ ಮಾತೆಲ್ಲ ನಡ್ದ ಪೋಪುನು ಆ ಸಂಬಂಧಲು ಓಲುಂಡು ನಮ್ಮ ಜೋಕುಲ ಬರ್ಪ ಸಂಬಂಧ ಬುಲೆಪುಂಡು ಸಂಬಂಧ ಪಂಡ ಇಂಚಿನ ಪಂಡ ಒಂಜಿ ಇದು ಆಪುಂಡು ಇತ್ತೆ ದಾಲಜಿ ನಾಟಕೀಯ ಬೆಳವಣಿಗೆ ಇತ್ತೆ ಮತ್ತೆ ದಾಲಜಿ ಕುಟುಂಬ ಇತ್ತಿತ್ತು ಅವಾಗ ಹಿರಿಯ ಒಟ್ಟು ಸೇರ್ತು ಆ ಸಂಸ್ಕಾರ ಬರೋದಿತ್ತು ಸಂಬಂಧಲ ಗೊತ್ತವಂತದ್ದು ಇಂಚಿನ ಮಾತ ಗೊತ್ತಲ್ಲ ಪಕ್ಕ ನಮ್ಮ ಇಲ್ಲಡೆ ಏನಾರ ಬಿನ್ನೇರು ಬರ್ಪಾರ ಅಂತ ಕಾತೋದಿತ್ತು ಅವಾಗ ಬಿನ್ನೇರು ಬರ್ತಾನೆ ನಿಂಗೆ ಖುಷಿ ಪಂಡ ಅವು ನಮ್ಮ ಕೂಟಿತ್ತಿನ ಕೋರಿ ಬಿದೆ ಬರೋದು ಬಿನ್ನೆ ಬರೋದು ಬಿನ್ನೇರಿನ ಒಟ್ಟು ನಂಕಲ್ ಒಂಜಿ ಒಣ ಸಾಪುಂಡು ಒಣ ಸಾಪುಂಡು ಬೊಕ ಕಟ್ಲೆ ಬಲ್ಲಿಯಾರು ಮರಕಲ್ದಿ ಯಾರು ಜೊತೆ ಬರ್ಪೇರು ಬಲ್ಲಿಯಾರ್ದ ಕೈಕು ಅವು ಮತ್ತೆ ಮನ್ಪುನು ಬೊಕ ಇಂಕುಲು ಒಂದು ಕೊರಂತ ಅರಿ ಕೊರಂತ ಅಕ್ಲಿಗೆ ಮರಕಲ್ ಪಣಂಬೂರು ಮಲ್ಪೆಟ್ ಬತ್ತೊಂದು ಬರೋದಿತ್ತು ಬಂಟ್ವಾಳ ಬೀಚ್ ಮತ್ತ ಕೊರಂದಿತ್ತ ಇಂಚಿನ ಮಾತ ಬಾರಿ ಬಾರಿ ಪೊರ್ಲುದ ಒಂಜಿ ಪರಂಪರೆ ಅವು ಅವು ಇತ್ತೆ ನೆನಪಡಕ್ಕೆ ನಮ್ಮ ಇತ್ತದಾಲ ಈ fast food fast fast ಮಾತ ಫಾಸ್ಟ್ ಜಾಗ ಸೈಕಲ್ ಫಾಸ್ಟ್ ಮನಿಗಳ ಫಾಸ್ಟ್ ಬೊಕ ಡೈವರ್ಸ್ ಫಾಸ್ಟ್ ಅಡಿಮುಟ್ಟ ಹಾಕ್ಬೋದು ಇಂಚಿನ ಮಾತ ಸಂಬಂಧ ಪಲ್ಪುನ ಒಂಜಿ ಬಾರಿ ಪೊರ್ಲುದ ಕಮ್ಮನ ಪಲ್ಪುನ ಎನ್ನ ಅಭಿಪ್ರಾಯ. ಸೊಲ್ಮೇಲ ಅಣ್ಣ ಸೊಲ್ಮೇಲ ಅವೇ ಇತ್ತೆ ಇಲ್ಲಡ ಕೋರಿದ ಕೂಡ್ಲೆ ಇಜ್ಜೆ ಅಂದ್ ಇತ್ತೆ ವಾಯಿಲ್ಲ ಕೋರ್ಲು ಲಜ್ಜೆ ಊರುದ ಕೂಡು ಲಜ್ಜೆ ಇತ್ತವಲ್ಲ ನಾಂಡ ನವಿಲ್ ತಿಕ್ಕು ನಮ್ಮ ಆಹಾರ ಪದ್ಧತಿಲ ಬದಲಾತು. ಹಲೋ ಸೊಲ್ಮೇಲ ಏರಕ್ಕ ಯಾನ್ ವೇದಾವತಿ ಮಿಜಾರ್ ವೇದಾವತಿ ಆ ವೇದಾವತಿ ಅಕ್ಕ ಮಿಜಾರ್ ಹಿಡ್ದು ಅಂದ ಮಿಜಾರ್ಡ ಇನಿ ದಾನ್ನ ಗಮ್ಮತ್ತುಂಡತೆ ಅಲ್ಪ ಗೋಪಾಲಕೃಷ್ಣ ದೇವಸ್ಥಾನ ಭಜನೆ ಒಂದುಂಟು ಕಾಂಡ 5 ಗಂಟೆ ಹಿಡ್ದು ಎಲ್ಲ 5 ಗಂಟೆ ಮುಟ ಪೋಯರೆ ಅವರ ಮಧ್ಯಾಹ್ನ ಪೋದು ಬತ್ತ ಇತ್ತೆ ತಮ್ಮನ ತಮ್ಮನದ ಪಾತಿರ್ಲಿ ತುಕ ತಮ್ಮನದ ತುಂಬ ತಮ್ಮನ ಕುಲ ಇತ್ತ ತಮ್ಮನ ಎತ್ವಾಸ ಉಂಟು ದುಂಬು ಮದಿಮೈನಿಯೇ ಮದಿಮಲ್ಲ ಅಪ್ಪೆ ಮರ್ಮಯನ ಲಾಕಡೆ ಲೆಪ್ಪೊಡು ಲೆಚ್ಚಿದಂಡ ఆయన ಮದ್ಮೇಲೆ ಲೆಪ್ಪೊಡು ಅಪ್ಪೆಲ್ಲ ಲೆಪ್ಪೊಡು ಅಂಚೆತ್ತನ ಕ್ರಮ ಎಂಕ್ ಮರ್ಯಾದೆ ಕೊಡ್ತೇ ಬಂದ ಅಣ್ಣನ ಅಪ್ಪೆ ಬಾರಿ ನೆಟ್ಟ ಗರ್ವಡು ಕುಲೋದಿತ್ತನೆ. ಹಾ ಎತ್ವ ಹೆಚ್ಚಿನ ಅನ್ಪುರಕ್ಕೆ ಅಂದೆ ಇಂಕಲ ನುಪ್ಪು ದುಮ್ಮನ ಅನ್ಪುನಾಗ ಬೊಕ್ಕ ದುಂಬು ಬಾಯಕೆಗೆಲ್ಲ ತಮ್ಮನಗುಲ ಕೋರ್ದ ಕಟ್ಟದಿ ಒಂದಿತ್ತದ ಆ ಕೋರಿ ಅಂತೀನಿ ತಮ್ಮನಗು ಗಲಸ ಒಂದಿತ್ತೇರು ಅಂದೆ ಬಾಯಕೆದಾನಿ ಕೊರ್ದಟ್ಟ. ಹಾ ಬಾಯಕೆದಾನಿ ಕೊರಟ ತಮ್ಮನಗುಲ ಪನ್ಪುರಕ್ಕೆ ಅಂದೆ ಬೊಕ್ಕ ಗೊತ್ತಿಜ್ಜಿ ಎಂಕ್ ಮಲ್ತೋತ್ತೆ. ಹಾ ಅಪ್ಪ ದುಂಬು ಇಷ್ಟ ರಾಂಚಿ ಗಟ್ಲೆ ಕೋರಿ 10 ಕಿಲೋ 20 ಕಿಲೋ 50 kilo ಪಂಡ್ದು ಕೋರಿಜ್ಜಾಂಡಿಗೆ ಪಕ್ಕ. ಹಾ ಒಂತೆ ಕೋರಿನ ಕನತದ ಅವೇ ಒಂಜಿ ರಡ್ಡು ತುಂಡಾನಲ್ಲ ಆತ ಕಮ್ಮನೆ ಎಪ್ಪೇದಂಡು. ಒಂದು ಮಂತೊಂದಿತ್ತೆಲ್ಲ ಬೊಕ್ಕ ಮಾಮಿ ಮರ್ಯಾದೆ ಮಂತಿಜುಂಡ ಮದಿಮೆ ಹೆಚ್ಚ ಮಾಮಿಗೆ ಮರ್ಯಾದೆ ಹೆಚ್ಚಗೆ ದುಂಬು ಮಾಮಿನ ಲೆಪ್ಪೋಡು ಮಾಮಿನ ಒಂದ್ ಮನ್ಪೋಡು ಮರ್ಯಾದೆ ಕೊರೋಡು ಮಾಮಿ ಬಂಡೆ ಲೆಕ್ಕ ಮರ್ಮಲ್ಕೆ ನೋಡು ಅಂಚಪುರ ಬಾರಿ ಒಂದಿತ್ತದು ಅವು ಐಕೊಂಜಿ ಕಾರಣದಾದ ಕೇಂಡತ್ತ ದುಂಬುದ ಅಜ್ಜೆ ಅಜ್ಜಿನ ಕಲ್ನ ಒಂಜಿ ಸಂಬಂಧ ಮಾಮಿ ತಮ್ಮಲೆನ ಸಂಬಂಧ ಅಪ್ಪೆ ಅಮ್ಮನ ಸಂಬಂಧ ಇನಿ ಅವು ಪೂರ ಒಂಜಿ ರೀತಿ ಎಂಚಿನಾತನ ಬಂದಾಗ ಆ ಪೊರ್ಲು ಪೋತು ನೈಕ್ ಇನಿ ಅಜ್ಜೆರ್ನ ಕುಲೆ ಇಜ್ಜೆರ್ ನಂಕ್ ಅಜ್ಜೆರ್ನ ಕುಲೆ ಇಜ್ಜೆರ್ ಮಾಮಿ ಅಗತ್ಯ ಇಜ್ಜಿ ಬಂದ್ಪಿನ ವೈದ್ಯರು ಅತ್ತಲ ನಮ ಇನಿ ಅಜ್ಜೆರಾಯಿನ ಗೊತ್ತುಲಾಪುಜಿ ಅಪ್ಪಗ ನಿಜವಾದ ಅಕ್ಲೆ ನೆತ್ತದ ಅಕ್ಲೇನ ಪೂರ ಮನ್ಪುನ ಒಂಜಿ ಗೌರವ ಅಪ್ಪಗ ನಮಕ್ ಒಂಜಿ ಮರ್ಮಲೆಗ್ ಪೋಯಿನಲೆಕ್ ಮಾಮಿ ಇಂಚ ಮನ್ಪಿನ ಒಂಜಿ ಕೋಡಿಗೆ ಎತ್ತದ ಆ ಜೀವನ ಕೊರ್ಲುಡ್ಕೊನೊಂದಿತ್ತ ಅಂದಪ್ಪ ಈತ ದುಂಬು ಎಂಕಲೆಗೆ ಪ್ರೈಮರಿ ಶಾಲೆಡ್ ಒಂಜಿ ಪಾಠ ಎತ್ತಂಡು ಅಜ್ಜಿ ಬಂದಳು ಒಂದು ಈ ಬಿನ್ನೆರ್ ಲೆಕ್ಕ ಅಜ್ಜಿ ನಟ್ಟು ಪುಲ್ಯಲ್ಲೆಲ್ಲ ತೊಂದು ಅಜ್ಜಿ ಬರ್ಪಿನಿ ಛೇ ಐತ ಒಂಜಿ ಬೋರಿದ ಗಾಡಿಡ್ ಬರ್ಪಿನಿ ಆ ಚಿತ್ರ ಐತ ಪೂರ ಪೊರ್ಲು ನೀನಿ ನೆನಪು ಮಲ್ಪುನಾಗ ದುಂಬುದ ಅಜ್ಜಿನ ಕುಲು ಇನಿ ಇಜ್ಜೇರ್ ನಂಕ್ ಅಜ್ಜಿನ ಕುಲು ಇಜ್ಜೇರ್ ನಮ್ಮ ಕಲ್ಪಂಜಿನ ಗುರುಕುಲ ಇಜ್ಜೇರ್ ಅಂಚಿನ ಗುರುಕುಲ ಇಜ್ಜೇರತೆ ಅಜ್ಜಿನ ಕುಲು ಅಜ್ಜಿನ ಕುಲು ಉಲ್ಲೇರು ಅಕುಲು ಅಜ್ಜಿನ ಕಲ್ಲೆಕ ತೋಜುಜೇರ್ ಅಜ್ಜಿನ ಕುಲು ಇಂಗ್ಲಿಷ್ ಅಜ್ಜಿನ ಕುಲು ಇಂಗ್ಲಿಷ್ ಅಜ್ಜಿನ ಕುಲು ಇತ್ತದ ಬರ್ಬಡದ ಅಜ್ಜೇರ್ ನಂಗೆ ಅತೆ ಮಾಮಿಗ್ಲ ಮರ್ಯಾದೆ ಬಡ್ತಿ ಮರ್ಮಾಗ್ಲ ಮರ್ಯಾದೆ ಬಡ್ತಿ ಇತ್ತೆ ಒಟ್ಟಾರೆ ಇನ್ನ ಡಿಜೆ ಬೋರ್ಡು ಇನ್ನ ಡ್ಯಾನ್ಸ್ ಬೋರ್ಡು ಅವೇ ಒಂಥರ ಅವನ್ನ ಮರ್ಯಾದೆ ತನತ್ಕೊಂಡು ಆಡಲ್ಲ ಇಟ್ಕೊಂಡು ಮೊಲ್ಲ ಇಟ್ಕೊಂಡು ನಮ್ಮ ಸಂಸ್ಕಾರ ಎಲ್ಲ ಬಡ್ಚಿ ಅವು ಸಂಸ್ಕಾರ ತದ್ದಿನೇ ಅವು ಕಾರಣ ಇತ್ತೆ ಈ ಡಿಜೆ ಸಂಸ್ಕೃತಿ ಒಲ್ತು ಬೈದೀನಿ ನಮ್ಮ ಅತ್ತವು ನಮ್ಮ ನಮ್ಮ ಡಿಜೆ ಸಂಸ್ಕೃತಿ ನಮ್ಮ ಇಲ್ಲದಾಗ್ಲು ಬತ್ತಿರ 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 ಮಾಡೋದು ಚೊಂಬುಡು ನೀರು ಪತ್ತೊಂದು ಪೋಂದಿತ್ತ ನೆಂಕರ ಅಡ್ಡಿ ಜನ ಪಲಿಯರ್ಲು ಆಕಲ್ನ ಮಕ್ಕಳು ಬಣ್ಣ ಕೊಡತಿ ಅಪ್ಪ ಏತ್ತು ಒಂಜಿ ಪಪ್ಪ ಅಮ್ಮ ಪೋಡಿ ಒಂದಿತ್ತೇರು ಬಣ್ಣಂಡ ಅದು ಬತ್ತಿರ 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 ಮಾಡೋದು ನೀರು ಪೂರ ಪತ್ತೊಂದು ಪೋಂದಿತ್ತೇರು ಚೊಂಬುಡು ಎದು ಬಿನ್ನೇರು ಬತ್ತೇರು ನಾನಾಗ ನಿಕಲ್ನಂಚಿನ ಪೊಂಜೋಲ್ ಪೂರ ಪೊಂಜೋಕುಲ್ ಪೂರ ಕಂಡಿಡಿ ನಿಲ್ಕುನು ತಟ್ಟಿದೆ ನಿಲ್ಕುನು ಬತ್ತಿರ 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 ಮಾಡೋದು ಪೋಣದು ಚೊಂಬುಡು ನೀರು ಕೊರ್ಪುನು ಆಕಲ್ ಏತುಕೊನ್ನು ಆಕಲ್ ಬತ್ತದ ಕುಲ್ಲುನು ಆಕಲೇ ಒಂಜಿ ಕೊರ್ಪುನು ಮರ್ಯಾದೆ ನಡಪುಡು ಕಾಲನ ನಡಪುನಾಗ ಅಪ್ಪ ಸಂಸ್ಕಾರ ಐತಿ ಇತ್ತ ಅಕ್ಲು ಬರ್ತಾರೆ ಕುಲ್ಲು ನಮ್ಮ ಅಕ್ಲಿನ ಎತ್ಕೊಂಡು ನಮ್ಮ ನಮ್ಮಲ್ಲ ಒಂಜೆ ಅಕ್ಕಲ್ಲ ಒಂಜೆ ಬಂದಿನ ಭಾವ ಆವು ಆವು ಸೊಲ್ಮೇಲಕ್ಕ ಇತ್ತ ಒಂದು ಪಾತೆರ್ನಾತ ಮುಗ್ಗಿಜಿ ಪನ್ನೆ ಒನಸ್ ಕೊಡಿ ರೇಟೆ ಪಾಡೋಡಿತೀನಿ ಒಂಜಿ ವೇಳೆ ತತ್ತದ ಕಡೇರೆ ಪಾಂಡಲ ಐಕಲ ಬಾರಿ ಪಾತ್ರ ಐಟ್ ಆಪಿನ ಗುರ್ಕಾರ್ನಕ್ಲೆಗ್ ಮಾತ ನಮ್ಮ ಕೊಡೀರೆ ಪಾಡ್ದಿಂದಾಂಡ ತುಂಬಿರ ಪಾಡ್ನ ಒಂಜಿ ಅವಮಾನ ಮಲ್ತೆರು ಬತ್ತಿನ ಕಲೆಡೆ ಆಕಲು ಅಂಚಿನ ಕುಲು ಉಲ್ಲೇರು ಗುರ್ಕಾರ ಅಂಚ ಅಂಚ ಉಲ್ಲೇರು ಅಂಚ ಇತ್ತುಂಡು ಮಾತೆಲ್ಲ ತಿಂದಿನ ಪ್ಲೇಟ್ ದುಂಬುದ ಎದುಕೊಂಡ ಒಂಜಿ ವ್ಯವಸ್ಥೆ ಇದು ದುಂಬು ದುಂಬುದ ಮಲ್ಲ ತರವಾಡದ ಮಾತ ಇಲ್ಲಲೇಡು ಇದಾಡ್ದು ಜಾಲಡು ಕಲ್ಲ ಮರ ಇತ್ತುಂಡು ಐಕ್ ಒಂಜಿ ಕಂಚಿದ ತಪ್ಪಲ ಇತ್ತುಂಡು ಕಾರು ಉರ್ದರೆಗೆ ಒಂಜಿ ಆಸಿ ಕಲ್ಲು ಇತ್ತುಂಡು ಎದುರು ಮೊಗಂಟ ಪೋನಾಗ ಒಂಜಿ ಪಜೆ ಒಂಜಿ ಮಣೆ ಒಂಜಿ ಬೈರಾಸು ಬೊಕ್ಕ ಪರ್ರೆಗೆ ನೀರು ಚೊಂಬುಡು ಒಂದು ನಿತ್ಯ ಬಿನ್ನೇರು ಬರಡು ಬರಂದ ಕುಲ್ಲಡು ಅವಿನ ಅಂಚನೆ ದೀದು ಬಿನ್ನೇರು ವಾಗಳಿಗೆ ಬತ್ತುಂಡ್ಲ ಆ ವ್ಯವಸ್ಥೆ ಅಲ್ಪ ಇತ್ತುಂಡು ಅಂಡ ಇನಿ ನಮ್ಮ ಪಾತ್ರ ಪಿದಾಡ್ದಿನಿ ತಮ್ಮನೋಡ್ದು ಹೆಚ್ಚ ಈ ತಮ್ಮನದ ಮನಸ್ಸುದ ರೀತಿ ಎಂಚ ಬದಲಾತುಂಡು ಅವು ಏತ ಆರೋಗ್ಯಪೂರ್ಣ ಉಂಡು ಐಟ್ ಏತ ನಷ್ಟ ಆಪುಂಡು ಒಂದೇನು ಮಾತ್ರ ನಮ್ಮ ಈ ಪೊರ್ತುಡು ಪಾತ್ರನ ಅಗತ್ಯ ಉಂಡು ಅಂದ ಅವಿನ ಪಾತ್ರನ ಅಗತ್ಯ ಒಂಜಿ ಲೆಪ್ಪುದುಕ ಹಲೋ ಹಲೋ ನಮಸ್ತೆ ಹಲೋ ಹಲೋ ಪನ್ಲೆ ಅವೇ ಈ ರೀತಿ ಒಂಜಿ ಮದುಮೆಗೆ ಅಥವಾ ಒಂಜಿ ಒವ್ವೇ ಒಂಜಿ ಲೇಸ್ಗೆ ಮದುಮೆಗೆ ಸಂಬಂಧ ಪಡ್ದಿನ ಅಂಚಿನ ಅವು ರಿಸೆಪ್ಷನ್ ಅನ್ಪಿನ ಪುದಾರಿಗೆ ಪೋಂಡು ಸಂಗೀತ ಪನ್ಪಿನ ಪುದಾರಿಗೆ ಪೋಂಡು ಒಂಜಿ ಕಡೆಗೆ ನಲಿತು ನಲಿತು ತಿನ್ಪಿನ ಅಂಚಿನ ಒಂಜಿ ಕಡೆಗೆ ತಿರುಗಿ ತಿನ್ಪಿನ ಅಂಚಿನ ಒಂದು ಮಾತ ಎಂಕ್ಲೇಪಲ ನಟ ತಿನ್ಪಿನಿ ಇಂದು ಪನ್ಪೇರು ಅವೇ ನೀರು ಬೊಫೆಟ್ ಒಂದು ಪನ್ಪಾರತ್ತೆ ಅಂಚಿನ ವ್ಯವಸ್ಥೆ ಅಂಡ್ ಆದಾಗ ಬಫೆ ಮಲ್ಪನಾಗ ಏನ ಪಂಡೇರು ಪನ್ನಾಗ ಮಸ್ತ್ ವೇಸ್ಟ್ ಅವರ ಬಲ್ಲಿ ನಮ್ಮ ಬೋರ್ಡ್ ತಿನ್ನ ಮಾತ್ರ ಪಾಡೋಡು ತಿನ್ನೋಡು ಪನ್ಪುನ ಉದ್ದೇಶಕ್ಕೋಸ್ಕರ ಬೊಕ್ಕ ಏರೆಗೆ ಬಾರಿ ತುರ್ತು ಅವ ಅಗಲಗೆ ಒಂದು ಅರ್ಜೆಂಟ್ ತಿನ್ನಕ್ಕೆ ಮಾತ್ರ ತಿಂದು ಪೋಲಿ ಅನ್ಪುನ ಉದ್ದೇಶ ಶುರುವಾಣ ಅಂಡ ಇನಿಲ ಆ ಪ್ಲೇಟೆಡ್ ಏರ ಐಕ್ ಪಾಡುವೆರು ಅಗಲಗೆ ಪಾಡ್ರಿಗೆ ತೊಂದರೆಗೆ ಅವಕಾಶ ಇಜ್ಜಾಂದಿನ ಕಡೆ ಇಟ್ಟು ಅರ್ಧ ಭಾಷೆನ ದೆತ್ತದು ದೆಕ್ಕು ದಕ್ಕುವೆ ದಕ್ಕುವೆ. ಈ ವ್ಯವಸ್ಥೆ ನಮ್ಮ ಹೆಚ್ಚಿನ ಲೇಸ್ಡ್ ಬಕ್ಕೊಂಜಿ ಪ್ರತಿಷ್ಠೆ ಎನ್ನ ಮದುಮೆದ ಎನ್ನ ಮಗಲ್ನ ಮದುಮೆಗ ಕೆಲ್ಲ ಮದುಮೆಗ ತಿನರಾವಂದಿನ ಪೊಡಿತಿನ ಚಾಟ್ ಗೀಟ್ ಅವು ಒಂದು ಹೊಸ ಹೊಸತ್ತು ಉತ್ತರ ಭಾರತದ ಬೈದಿನಂಚಿನ ವಿದೇಶದ ಬೈದಿನಂಚಿನ ಒಂಜಿ 100 ಬಗೆ ಒಂದು ಏತ್ ನಮ್ಮ ಆರೋಗ್ಯನ ರಕ್ಷಣೆ ಮಲ್ಪುಡು ಏತ್ ತಿನರೆ ಆಪುಡು ಒಂದು ಕಜವದ ಡಬ್ಬೆಗೆ ನಮ್ಮ ದೊರ್ಪುನ ತಿನ್ಪುನ ಅವು ಜೀರ್ಣನ ಅಜೀರ್ಣನ ಆರೋಗ್ಯನ ಏತ್ ಕೆಟ್ಟವನು ಒಂಜಿ ಈ ಒಂಜಿ ಪೊರ್ತು ಮದ್ಮೆದ ಒಂಜಿ ಸೀಸನ್ ಅಂದ್ ಪನ್ಪ ಅಥವಾ ಲೇಸದ ಒಂಜಿ ಸೀಸನ್ ಅಂದ್ ಪನ್ಪ ದಿನನಿತ್ಯ ಒಣಸ್ ಮಲ್ತುಂಡ ಆಯನ ಆರೋಗ್ಯ ಏತ್ ಸರಿ ಒರಿಯು ಪನ್ಪುನ ಬಗ್ಗೆ ಒಂಜಿ ಕಡೆ ಇಟ್ಟಿತ್ತುಂಡ ಈ ತೆಟ್ಟು ತಿಂದಿನೆಟ್ಟು ಒರಿದಿನೇನು ಏತ್ ನಷ್ಟ ಆಪುಂಡು ಒಂಜಿ 10 ವರ್ಷದ ಪಿರವದ ಆಯನ ಎಪ್ಪಲ ಪನ್ಪಿನ ಉಂಡು ಬೆಂಗಳೂರು ದಂಚಿನ ಒಂಜಿ ಕಡೆ ಇಟ್ಟು ಈ ಮದ್ಮೆದ ಹಾಲ್ಲೆಡ್ ದಕ್ಕುನ ಒಣಸುನು ಒಂಜಿ ಇವಾಲ್ಯುಯೇಷನ್ ಲೆಕ್ಕಾಚಾರ ಪಾಡ್ದು ಒಂಜಿ ಸಂಸ್ಥೆ ಒಂಜಿ ಅಧ್ಯಯನ ಮಲ್ತನು ಅಧ್ಯಯನ ಮಲ್ತು ಒಂಜಿ ವರ್ಷಡು ಆ ಪೇಂಟದ ಉಲಾಯ್ಡ್ ಸಿಟಿತ್ತ ಉಲಾಯ್ಡ್ ಬ್ಯಾಂಗ್ಳೂರು ಸಿಟಿತ್ತ ಉಲಾಯ್ಡ್ ದಕ್ಕುನಂಚಿನ ನುಪ್ಪು ಅಥವಾ ತೆನಸು ಸುಮಾರು 100 ಕೋಟಿ ರೂಪಾಯಿದ ವ್ಯಾಲ್ಯೂಯೇಷನ್ ಇತ್ತಿನಂಚಿನ ಏತ್ ಜನ ಉನ್ಪಿನ ಅಂದು ಏತೋ ಜನ ಉನ್ಪಿನಂಚಿನ ಅವೇ ವ್ಯವಸ್ಥೆ ಅವೇ ರೀತಿ ಇದಕ್ಕೆ ನಮ್ಮ ಊರುಡ್ಲ ನಮ್ಮ ಲೇಸುಡ್ಲ ಆ ಪ್ರತಿಷ್ಠೆಗೋಸ್ಕರ ಮಲ್ದಿನ 1001 ಬಗೆನು ತಿನರ ಒಂದೆ ಅರ್ಧ ದಕ್ಕದು ಕೆಲವರ ಆಶ್ರಮ ಕೊರ್ಪೆ ಅಂದು ಅನ್ಪಿ ನಿತ್ಯ ಆಶ್ರಮದ ಕುಲ್ಲಗೆ ತುಣ್ಣುಜಾರ್ ದಾಯಗೆ ತುಣ್ಣುಜಾರ್ ಪಂಡಾಗ ಜೋಕುಲ್ನ ಆರೋಗ್ಯ ಹಾಳಾಪುಂಡು ಬೊಕ್ಕ ಮೊಗಲು ಒರಿಜಿನ ಮಾತ ಪತ್ತೊಂದು ಪೋಪುನಂಚಿನ ಇತ್ತು ಅಂಚ ಆಶ್ರಮದ ಕುಲ್ಲಿತ್ತ ಅವಿನ ದೆತ್ತೊನುಜಾರ್ ದೆತ್ತೊಂಡ್ರೆ ಬಲ್ಲಿ ದೆತ್ತೊಂಡು ದೆತ್ತೊಂದಾಣ ಉಲಿತ್ತಿನ ಕಲ್ನ ಆರೋಗ್ಯ ಎಲ್ಲ ಹಾಳಾಪುಂಡು ಸೊಲ್ಮೆಲೋ ಹಲೋ ಹಲೋ ಪಲ್ಲೆ ಪಲ್ಲೆ ಅಣ್ಣ ಒಲ್ತು ಪಾತಿರ್ನು ಹಾ ಏರು ನರೇಶ್ ಪೂಜಾರಿ ಪನ್ಲೆ ಇನಿ ತಮ್ಮನದ ಬಕೆಟ್ ಪಾತಿರ್ಲ ತಮ್ಮನದ ಬಕೆಟ್ ಪಾತಿರ್ನ ಬಂದ ತುಂಬದ ಒಂಜಿ ಸಮ್ಮಾನದ ಒನಸು ಪಂಡ ಒನ್ನ ಇಲ್ಲಗ ಪೋದು ಆನನ ಇಲ್ಲಗ ಪೋದು ಒಂಜಿ ಸಮ್ಮನ ಲೆಪ್ಪುನ ಒಂಜಿ ಕ್ರಮ ಇತ್ತನು ಆ ಕ್ರಮಟ್ಟು ಲೆತ್ತದೆ ಅಗಲಿಗೆ ಇಲ್ಲೇ ಕೊದ್ದು ಬರು ಅಗಲಿಗೆ ಇಲ್ಲೇ ಕೊದ್ದು ಮನ್ನಗ ಮಾಮಿ ತಮ್ಮನೆಗೆ ತಂದು ಬಲ್ಲೆ ಎಂದು ಕೊಂಡು ಮಾಮಿ ತಮ್ಮನೆಗೆ ತಂದು ಬರ್ತದೆ ಇಲ್ಲಾಡೆ ರೊಟ್ಟಿ ಮಲ್ತದೆ ಕೆಲವು ಎಂತ ಕ್ರಮ ಇತ್ತನ ಏನ ಬಂದ ಬಜಿಲ್ ಕೊಟ್ಟದು ಕೋರಿ ಸಾರು ಮಲ್ತದೆ ಇಲ್ಲ ಒಂಜಿ ಪೆರಡೆ ಇರ್ತದೆ ಅಂತ ಕ್ರಮ ಇರ್ತದೆ. ಬಿನ್ನೇರು ಬತ್ತಿ ಕೂಡ್ಲೆ ಕಾರ್ ದಕ್ಕಿರ ಚೊಂಬುಡ್ ನೀರು ಕೊಡೋದು ನೀರು ಕೊರದಾಯಿ ಕೂಡ್ಲೆ ಅದಕ್ಕೆ ಬೆಲ್ಲ ನೀರು ಪರ್ರೆ ಕೊಡೋದು ಪರ್ರೆ ಕೊರದಾಯಿ ಕೂಡ್ಲೆ ಬಚ್ಚಿರ ಬಜ್ಜೆ ತಿಂದ್ರೆ ಕೊಡೋದು. ಒಣಸಿರು ದುಂಬೋರ ಬಚ್ಚಿರ ಬಜ್ಜೆ ಕೊಡೋಡತೆ ಒಣಸಿರು ದುಂಬೋರ ಬಜ್ಜೆ ಬಚ್ಚಿರ ಬಜ್ಜೆ ಕೊರೋಡು ಅಂದು ಚೆಂಬುಡು ನೀರು ಕೈಕಾಲಕ್ಕೆ ಕೊರ್ದು ಬರ್ರೆಗೆ ಬೆಲ್ಲ ನೀರು ಕೊರ್ದು ಆಯಿ ನೆಡ್ದು ಬೊಕ್ಕ ಬಚ್ಚಿರ ಬಜ್ಜೆ ತಿಂದ್ರೆ ಕೊರೋದು ಬಚ್ಚಿರ ಬಜ್ಜೆ ತಿಂದ್ರೆ ಕೊರ್ದು ಆಯಿ ಬೊಕ್ಕ ಅದೆಲ್ಲ ಕ್ರಮ ಉಂಟು. ಉಲಾಯ್ದು ಮಾಮಿನ ಉಲಾಯಿಲ್ ಎತ್ತದೆ ತಮ್ಮನರ ದಿನ ತಾಯಿ ಮಾಮಿನ ಉಲಾಯಿಲ್ ಎತ್ತದು ಬಟ್ಟಾಲ್ಡು ಪೇರು ಕೊರ್ತಿನ ಕ್ರಮ ಇರ್ತದೆ. ಆ ಮಾಮಿಗೆ ಮರ್ಯಾದೆ ಮಾಡ್ಕೊಂಡು ಬಂತೇವೆ. ಮಾಮಿಗೆ ಮರ್ಯಾದೆ ಆಯಿ ಬೊಕ್ಕ ಬೊಕ್ಕ ಪೊನ್ನಾನಪುರ ಅವಳು ಐತ ಸಿಂಗಾರ ಮಲ್ತದೆ ಆಯಿ ಬೊಕ್ಕ ಬಿನ್ನೆರೆಗೆ ಲೆಪ್ಪು ಕೊಡ್ತೇವೆ ಒಣಸದ ಲಕ್ಕಲೆಂದು ಒಂದು ಜಂಬುದೆ ಗುರುಕಾರ ನೀರು ಕೊಡ್ತೇವೆ. ನೀರು ತೊಡಮನೆದ ಬಾತೇರ್ ನತೆ ತಮ್ಮನದ ಒಣಸ ತಮ್ಮನದ ಅವು ಇದೆ ತಮ್ಮನದ ಬಾತೇರ್ ನೀರು ಮದ್ಮಲ್ನ ಮದ್ಮಲ್ ಮದ್ಮಯ ಮದ್ಮಲ್ನ ತಮ್ಮನದ ವಿಷಯ ಪಾತೇರ್ ಒಂದುಲ್ಲಾರ ಒಣಸದ ಎಂಚ ಇತ್ತೆ ದುಂಬು ಸಾಮಾನ್ಯ ಅದು ಒಂಜಿ ಇಲ್ಲಡೆ ಬಿನ್ನೇರ್ ಬನ್ನಾಗ ಎಂಚ ತಮ್ಮನ ಮಲ್ತೊಂದಿತ್ತೇರಿ ಅತ್ತಂದಾಂಡ ಇನಿಕ್ಕವು ಎಂಚ ಬದಲಾತಂಡು ಇನಿ ದಾಗಿ ಬಿನ್ನೇರು ಬರೋಂದುಜ್ಜೇರಿ ಅತ್ರ ಇನಿತ್ತ ಮದುಮೆದ ಒಣಸದ ಕ್ರಮ ಎಂಚ ಆತದೆ ತಮ್ಮನದ ಒಣಸದ ಕ್ರಮ ಎಂಚ ಆತಂಡು ಅವೇ ನಿನ್ನ ನಮ್ಮ ಪಾತಿರೋಡು ಇತ ಡಾಕ್ಟ್ರೇ ಕಡೆ ಬಂಡೇರತ್ತ ನಮ್ಮ ತಿನ್ಪಿನ ಹಿಡಿದು ಹೆಚ್ಚ ಇನಿ ದಕ್ಕೊಂದುಲ್ಲ ಒಂಜಿ ಒಂಜಿ ರಿಸೆಪ್ಷನ್ the ಒಣಸಿಡು ಒಂಜಿ 30 ಬಗೆ 40 ಬಗೆ ಮುಟ್ಟಲ ಇನಿ ಬಲಸುನಂಚಿನ ಸ್ಥಿತಿ ಬನ್ನಾಗ ಆತೇನು ಒರಿಯಾಗ ತಿನ್ನರೆ ಸಾಧ್ಯ ಉಂಡ ಅತ್ರ ತಿನ್ನುಂಡ ಆಯನ ಆರೋಗ್ಯದ ಸ್ಥಿತಿ ಎಂಚ ಆವು ಅತ್ತಡ ಆತೇನು ತಿನ್ನಂದೆ ಅವೇನು ಬೊಕ್ಕ ದಬ್ಬೇಗೆ ದಕ್ಕದು ಆ ವೇಸ್ಟೇಜಿಗೆ ಪಾಡುನಂಚಿನ ಸ್ಥಿತಿ ಬನ್ನಾಗ ಇಡೀ ಒಂಜಿ ಉಂದೆಟ್ಟು ಒಂಜಿ ವ್ಯವಸ್ಥೆಡ್ ಏತ್ ಒಣಸ್ ತಿನಸ್ ಅವು ಹಾಳಾದ ನಷ್ಟ ಆದ ಪೋಪುಂಡು ಅವು ನಾಯಿಲಾಂಡ್ಲ ತಿನ್ಪಿನಂಚಿನ ಒಂಜಿ ಒಣಸ್ ಅತ್ತಂದಾಂಡ ಬಡವೇರೆ ಬಂಜಿಗದಾಂತಿನಕುಲು ತಿನ್ಪಿನಂಚಿನ ಒಣಸ್ ನುಪ್ಪುದಾಂತೆ ಜನಕುಲು ಬರಲುನಂಚಿನ ಜಾಗೇಲುಂಡು ಕಾಲೋಲುಂಡು ಅಂಚಿತ್ತಿನ ಪೊತ್ತುಡು ಈತ್ ವೇಸ್ಟ್ ಮಲ್ಪುನಂಚಿನ ಇರಿತ್ತ ತಮ್ಮನ ಒಂದು ಸರಿಯಾ ಅವೇನು ಪಂಡ್ಲ ಆಗುಲ್ ದಾದ ಮಲ್ಪೇರ್ ಪಂಡ ಪನ್ಲೆ ಪನ್ಲೆ ಅವೇ ಪಂಪಿನಿ ಅಲ್ಲ ಇನಿತ ತಮ್ಮನದ ಒಣಸುದ ವ್ಯವಸ್ಥೆನೇ ಬೇತೆ ಹಾಕನು ದಾಯಿಗೆ ಪಂಡ ದುಂಬು ಇಲ್ಲಡು ಒಂಜಿ ತಮ್ಮಲೆನ ಪರೆಯನ ಪಂಪಿನಂಚಿನ ಪಾತೆರನ್ ಕೇಳ್ನಂಚಿನ ಒಂಜಿ ಪರಿಸ್ಥಿತಿ ಇತ್ತನು ಎನಿ ತಮ್ಮನ ಮಲ್ಪೊಡು ನಾನ ಎಂಕಲೆಗ್ ಇಂಚಿನ ಆವೊಡು ಪನ್ಪಿನ ಅಭಿಪ್ರಾಯ ಜೋಕುಲೆ ಮಲ್ಪುನು ತಮ್ಮನೆ ಪನ್ನೆ ನಜ್ಜಿ ಏರ್ ಪನ್ನೆಲಿ ಜಂಚಾಸ್ರಾಜು ಹಾಲಡಿ ದೀಪೇರು ತಮ್ಮನ ಅವಳು ಇರ್ನ ಬಗೆ ಬಗೆತ ಮಲ್ಪೇರು ದುಂಬುದ ತಮ್ಮನ ಅಂಚ ದುಂಬುದ ತಮ್ಮನ ದಾದ ಅಂದು ಪಂಡ ಒಂಜಿ ಒಂಜಿ ಕೋರಿ ರಡ್ಡು ಕೋರಿ ಮಲ್ತದು ಬಿನ್ನೇರು ಬತ್ತಿನ ಬಲಸುದು ಒಣಸು ಮಲ್ತ ಕಡಪುನ ಈಗ ದಕ್ಕೇರಿತ್ತಿಗೆ ದಾಯ ಪಂಡ ನೆರಕರೆತ ಮಣ್ಣುಲಿ ಕಡಲೆ ಟೊಮೊಟೊ ಸಾರನು ಉಪ್ಪು ಅಂಚೆ ಮಲ್ತೊಂದಿತ್ತೇರು ಇತ್ತೆದ ಅಂಚತೆ ಇತ್ತೆ ನಾನಾ ನಮ್ನಿದ ಓ ನಮ್ನಿದ ಬೋರ್ಡು ಗ್ರೀನ್ ಮಸಾಲ ಕುಂದಾಪುರ ಚಿಕನ್ ಅವು ಚಿಕನ್ ಉಂದು ಚಿಕನ್ ಆಪ ಅವು ಒಂದು ಪೂರ ಮಂತ್ವೇರು ಅಂಚೆ ಅದು ಜನಕುಲೆಗ್ ಒಂಜೇ ದಿನ ಮೂಜಿ ಮೂಜಿ ಕಡೆ ಸಮ್ಮನ ದುಮ್ಮ ಅಂಚೆತ್ತಿ ಜನರ ಕರೆಕ್ಟ್ ಒಂಜಿ ಸಮ್ಮನ ಎತ್ತನ ಆ ಸಮ್ಮನ ಬೇತೆ ಇಲ್ಲಾರ ಮಲ್ಪುಜೇರು ಇತ್ತು ಬೇತೆ ದಿನ ಮಲ್ತೊಂದಿತ್ತೇರು ಅಂಚ ಅಂಚ ಸೊಲ್ಮೇಲು ಸೊಲ್ಮೇಲು ಅವೇ ಇತ್ತೆ ಇನಿ ನಮ್ಮ ಓಯಿನ್ ಪಾತೆರುಡು ಅಂತ ಕೇಂಡ ಆ ಇನಿತ್ತ ತಮ್ಮನು ಇತ್ತ ಇನಿತ್ತ ಒಂಜಿ ರಿಸೆಪ್ಷನ್ದ ಅವಸ್ಥೆ ಉಡೆ ಮುಟ್ಟ ಆತನಂದು ಪನ್ನಾಗ ಅವು ಆಯ್ ಸಾಲ ಮೂಲ ಮಲ್ತದಾಂಡಲ ಆತ ಬಗೆತ್ತ ಒಂದು ಮಲ್ತದು ಏರೇರೇನು ಕಾಸು ಮಲ್ಪವನಂಚಿನ ಸ್ಥಿತಿ ಕಾಸು ಮಲ್ಪನೇಡ್ದೆಚ್ಚ ಮೊಗಲ ಪ್ರತಿಷ್ಠೆನ ಅಲ್ಪ ಮೆರೆಯರೆ ಶುರು ಮಲ್ಪೆ ಆಯ ನಾಲ್ ಬಗೆ ಮಲ್ತೇಳಿ ನಮ್ಮ ಅವರ ಎಡಮ ಬಗೆ ಇತ್ತ ಅವೇನು ನಮ್ಮ ಒತ್ತುದು ಪಂಡಂದಾಂಡ ಹೆಚ್ಚಿನ ಒಂದೆಟ್ಟು ನುಪ್ಪುದಕ್ಕಡೆ ಒಂಜಿ ಬೋರ್ಡ್ ಪಾಂಡು ನುಪ್ಪುದಕ್ಕಡೆ ಆಯ್ತು ಕನ್ನಡದ ಇಂಗ್ಲೀಷ್ದ ಒಯ್ಟ ಪಾಂಡು ನುಪ್ಪುದ ಆ ಒಂದೇ ತಕುಲ ಮಲ್ಪಾನೋಕ್ಲ ಏನ ಬಂದಾಗ ಈತ ಬಗೆ ದಯಾಗಿ ಬಂದಾಗ ಏರೇ ಏರೆಗೆ ಹೋಗ್ಬೋಡು ಅವು ವ್ಯವಸ್ಥೆ ಅಂತ ಪನ್ಪೇರು ಅಕಲ್ನ ಒಂಜಿ ಒಂದುಂಡು ಅಂಡ ಕಡೆಗೆ ಏತು ದಕ್ಕಿಯೇರಂದು ಅಕಲ್ ಪನ್ಪುಜೇರು ಒಂಜಿ ಪ್ಲೇಟ್ಗೆ 3,000 5,000 ರೂಪಾಯಿದ ಒಣಸಲ ಉಂಡು ಪ್ಲೇಟ್ ಪೋಯಿನ ಲೆಕ್ಕ ಬೊಕ್ಕ ಎಕ್ಕಡ್ ಪಂಡರತ್ತೆ ಒಂದು ನನ ಬದಲಾಪುಜಿಂದ ಅಂಡ ಒಂಜಿ ಲೆಕ್ಕ ತೂಂಡ ಬದಲಾಪುಂಡ ಅಂದ ಆಪುಂಡು ದಾಯೆ ಪಂಡ ಇತ್ತ ಆತ್ ಐಟಮ್ ದೀನೆ ತೊಟ್ಟುಗು ಗಂಜಿ ಕಾಯಿ ಮುಂಚಿನ ದಿನ ಗಂಜಿಲ ಚಟ್ನಿಲ ಒಂಜಿ ಕೊಡಿಡುಪ್ಪುಡು ಜನ ಪೂರ ಅಲ್ಪಪ್ಪುಯಿರು ಹೆಚ್ಚದಾಕ್ಲ ದಾಯೆ ಪಂಡ ಆರೋಗ್ಯ ಪೂರ ಹಾಳಾದಾತಂಡು ಇತ್ತ ಆರೋಗ್ಯ ನಾಡು ಅಲ್ಪ ಬರ್ಪಿನಾಗಲೇಟು ನೂದೆಟ್ಟು ನಲ್ಪ ಜನಕ್ಕೆ ಶುಗರ್ ಉಂಡು ಬಿ ಪಿ ಉಂಡು ಸೀಕ್ದಾಗಲೇ ಬರ್ಪಿನಿ ಯಾನೇ ಪಲ್ಲ ಪಂಡ್ರೆಡ್ ಅಕುಲ ಸ್ವೀಟ್ ಪಾಡೋಡು ದುಂಬು ಮಾತ್ರ ಇರೇತು ಕೊಡಿಗೆ ಪಾಡೊಂದು ಪೋಲೆ ಅಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಅಪಗಂಡ ನಮ್ಮ ತಿನ್ಪಿನೆಟ್ಟು ಅವೇನು ಅಂಚೆನೇ ತಿನ್ನಡ ಅದನ್ನ ಲೇಸುದಿತ್ತ ಇಂಕ್ಲು ಲೇಸು ಪೋಡುಂದಾಂಡ ಒಂಜಿ ಚೂರು ತಿಂದು ಬರ್ಪಿನ ಇಂಕ್ಲಿಗೆ ಪೋಡಿಗೆ ಒಂದು ತಿಂದುಂಡ ದಾದ ಆವು ಬರ್ಪಿನ ಒಂಜಿ ಆತಂಕಡು ಕೆಲವರು ಪೋಪಿನ ಪಾಯಸ ತಿನ್ನರೆಜ್ಜಿ ಇಂಚಿನ ಪರಿಸ್ಥಿತಿ ಬೈದು ನೀನಿ ಹಲೋ ಒಂಜಿ ನೆರೆಕರದ ಸಂಬಂಧ ಈ ತಮ್ಮನ ಮನಸ್ಸು ಎಂಚಾಪುನ್ ಪಂಡ ಏರಣ್ಣ ಒಲ್ತುಡ್ದು ಬೀಚಿರೋಡ್ತು ಎಂಕಲ್ನ ದಾದ ಗೊತ್ತುಂಡೆ ಒಂಜಿ ನೆರೆಕರೆ ಇತ್ತು ಎಂಕಲ್ನ ಬೈಲ್ಡ್ ಆಕು ನಿಜವಾದ ಬಡತನದಕ್ಕಲು ಆ ನೀ ಅಕಲಿಗೆ ತಮ್ಮನ ಮನಸ್ಸು ಪಂಡ ಆರ ಮಗಲ ಮತ್ತೆ ಮತ್ತೆ ಕೊಟ್ಟು ಆಕಲು ಬಯ್ಯ ಬಿನ್ನೆರಕ್ಕೂ ಬರ್ತಿಲ್ಲ ಅಂಚಿನ ಸಂದರ್ಭಡು ಎಂಕ್ಲೇನು ವನಸ್ ವನಸ್ ಎಂಕ್ಲಿಗೆ ಲೆತ್ತಿದ್ದು ಆ ಬಡತನ ಎಂಕ್ಲೆ ಕೊರಂತೆ ನೆರೆಕರದಕ್ಕೆ ಐನು ನೆನಪು ಜೀವನೋಡು ಅಪಗದ ತುಲೆ ಆ ಬಡತನ ಅಂಚಿನ ಎಂಕುಲ್ಲ ಕಾತೊಂದಿತ್ತ ನೆರೆಕರದಕ್ಕೂ ಮಾತ್ರ ವನಸ್ ಮನ್ಪೋಡು ಬರ್ತಿನ ಉದ್ದೇಶೋಡು ಇತ್ತ ದಾಲಜ್ಜಿ ಅವೆ ದಕ್ಕುನಾಡಿ ಮುಟ್ಟ ಪರಿಸ್ಥಿತಿ ಆಂಡ್ ಅವೇ ವನಸ್ಸಿಗೆ ನಮ್ಮ ಓಡಿ ಮುಟ್ಟ ಪೋನ್ ನಮ್ಮ ಸಂಪ್ರದಾಯ ಪಡ್ತ ಬಕ ನಮ್ಮ ಅಜ್ಜಿಯರ್ನಕುಲು ಬಂದಾಗ ಈ ಕಂಟ್ರಿ ಗಂಗಾಸನ ಗೊತ್ತುಂಡೆ ಪಂಡ ಈ ನಮ್ಮ ಗೇರು ಅಂತ ಬರ್ಬೇರ ಅವಿ ಅಕಲೆ ಪತನ್ ಬರೋಂತೀರಿ ಗೋಕದ ಗಂಗಾಸರ ಗೋಂಗ ಗಂಗಾಸರ ಪತನ್ ಬರ್ತದೆ ಅಕಲು ಓಲ ಮೂಲೆಡು ಪರ್ತು ಕೊಟ್ಟೆದಲ್ಪನ ನಮ್ಮ ಒಂದು ಮೂಲೆಡು ಓಲಾನ ಪೋದು ಪರ್ತು ಬರ್ತದೆ ಪುರ್ಲು ವರಸ್ ಬಂತು ಅಂತೀರಿ ಅವಲ ತಮ್ಮ ಮಾತ್ರ ನೆನಪು ಬರೋದು ಇತ್ತೆ ಬಂದಾಗ ಕೆಲವರು ಇಂಚ ಪನಂದಿನಗಳು ಬತ್ತದು ಪರ್ದು ಬೂರ್ನೆಲ್ಲ ಉಂಡು ಕೆಲವು ಕಡೆಟ್ ತಾರದ ಕಟ್ಟೆಡ್ ಇಲ್ಲಡು ಮಲ್ತಿನಂಚಿನ ಕೆಲವು ಇನ್ನ ಮೇಂದಿ ಇದು ಪನ್ಪುನ ಒಂಜಿ ಹೊಸತು ಬೈದುಂಡು ಅವು ಮದರಂಗಿ ತುಂಬು ಅಪಗ ಮಾತ ಮೀನ್ ಮಾಸ ಮಲ್ಪರ ಇಜ್ಜಿ ತುಳುವೆರೆಡ್ ಮದಿರೆಂಗಿ ಕಾವಡು ಅಥವಾ ನಿಷ್ಠೆ ಕಾವಡ್ಲ ಅಪಗ ಮಲ್ತೊಂದಿತ್ತಿಜಾರು ಖಾಲಿ ಮದುಮೇರ್ದು ಬೊಕ್ಕ ಮೀನು ಮಾಸ ಮಲ್ತೊಂದಿತ್ತೇವೆ ಇತ್ತೆ ಈ ಸುರುತಾನೆ ಮೇಂದಿದಾನೆ ಒಂದೇನು ಪೂರ ದೀದು ತಾರದ ಕಟ್ಟೆಡ್ ಮೂರು ದಿನಗಳನ್ನು ಪುಲ್ಯಕಾಂಡ ಲಕ್ಕಾದು ಇಲ್ಲಡೆ ಕಡಪುಣಂಚಿನ ಪರಿಸ್ಥಿತಿ ಕೆಲವು ಕಡೆಟೆ ಅಂತೂ ಅಂಚಿನ ಒಂದೇನು ಆ ಸನ್ನಿವೇಶ ನಮ್ಮ ತೂದಾಂಡ ನಮ್ಮ ಕಲ್ಪೊಡು ನಮ್ಮ ಒಣಸದ ಅವೇನು ಮಸ್ತ್ ಸಿಂಪ್ಲಿಫೈ ಮಲ್ಪೊಡು ಅವೇನು ಏತ್ ಸೂಕ್ಷ್ಮ ಮಲ್ತಡು ಐಕೆ ಇತ್ತ ಮನದನಿ ಮದ್ಮೆ ದೀಪುಜಿರ ಹಿಡ್ದು ಮನದನಿ ದೀಪಿರು ಎರೆಗೆ ಎರೆಗೆ ತಿನ್ನ ಎಂಚಿನ ಬೋಡು ಪನ್ಪುನೆಲ್ಲ ಅವೇನು ನಮನೆ ನಿರ್ಧಾರ ಮಲ್ತದೆ ಐಟ್ ಮೆರ ಅಲ್ಪ ಮೆರೆಯರಜ್ಜಿ ಪ್ರತಿಷ್ಠೆನ ಮೆರೆಯರ ಪೋಣುಂದಾಂಡ ಒಂದು ಮಸ್ತ್ ಮಲ್ಲ ನಷ್ಟ ಈ ನುಪ್ಪುದಕ್ಕುನಾಥ ಮಲ್ಲ ಪಾಪ ಕರ್ಮ ಇಜ್ಜೆ ದರಿದ್ರ ಇತ್ತೆ ಇನಿ ನಂಕ್ ದರಿದ್ರ ಬೈದಿಂದ ಆದ ಕೇಂಡ ಒಂಜಿ ನಮ್ಮ ಮಣ್ಣು ಮಣ್ಣನ್ನು ನಮ್ಮ ದಂಟಿಯ ಮಣ್ಣನ್ನು ಹಾಳು ಮಲ್ತ ಕಂಡೋಲೇನ್ ಪೂರ ಪಡಿಲು ಬುಡಿಯ ಬೊಕ್ಕೊಂಜಿ ಕಡೆ ಇಟ್ಟು ನುಪ್ಪುನ್ ದಂಟಿಯ ನಮ್ಮ ನುಪ್ಪುನ್ ದಂಟಿಯ ನಂಕ್ ತೆಂದು ನುಪ್ಪು ಅರಿ ತುಚೊಂದುಂಡು ನಂಕ್ ಐತಾತ್ ಮಲ್ಲ ಶಾಪ ಬೊಕ್ಕೊಂಜಿ ಇಜ್ಜಿ ಇನಿ ನಂಕ್ ಆರೋಗ್ಯದಾಯಕ ಹಾಳಾತನಂದು ಕೇಂಡ ಇನಿ ಕೆಲವರಿಗೆ ನುಪ್ಪು ತಿನ್ನಲ್ಲ ಪುಜಿ ಅವೇ ಅರಿ ಅರಿ ಮರಿ ತುಟ್ಟಿನ ಮರದುಂಡು ಅರಿ ತುಟ್ಟಿನ ಮರದು ಇಜ್ಜಿ ನಮ್ಮ ತುಳುವೇರು ಪನಂದಿತ್ತೆ ಇನಿ ಅಂಚ ಅರಿ ತುಚೊಂದುಂಡು ಅದೇ ಆ ಸಂಬಂಧಲೆಲ್ಲ ಹಿಡ್ದಾತ್ರನೇ ಹಾಳಾತುಂಡು ನಮ್ಮ ಐಕ್ ಮರ್ಯಾದೆ ಕೊರ್ಜ ಇಲ್ಲಡ ನಂಕೆ ಮರ್ಯಾದೆ ಜನ ನಂಗೆ ಮರ್ಯಾದೆ ಇತ್ತೆ ಇನಿ ಎಂಕ್ ತೋಜುನು ಮನ ಜನಕುಲ್ಡ ಈ ಕಾಸಿನಿ ಹೆಚ್ಚಿಗೆ ಅದು ದೊಡ್ಡು ಯಾಪ ಹೆಚ್ಚಿಗೆ ಅಂಡ ಜನಕುಲ್ಡ ದೊಡ್ಡುನು ಇನಿ ದಿವ್ವರೆ ಆಂದಿನಂಚಿನ ಸ್ಥಿತಿ ಅತ್ತಂದಾಂಡ ಬೊಕ್ಕೊಂಜಿಲ್ಲದಾಯ ದೊಡ್ಡು ದಾಂತಿನಾಯ ಅವೇನು ಸಾಲ ಮಲ್ತದಾಂಡಲ ಆಯ ಲೆಕ್ಕನೆ ಮಲ್ಪುನಂಚಿನ ಸ್ಥಿತಿ ಮದ್ವೆ ಮಸಿರಿಡಿ ತೀನಿ ಬತ್ತಿನೆಟ್ತಾತ್ರ ಡಾಕ್ಟರ್ ಪಣಿ ಲೆಕ್ಕ ಪ್ರತಿಷ್ಠೆಗೆ ಪೋದು ನಮ್ಮ ಇನಿ ನುಪ್ಪುದ ಪೆಟ್ಟು ತಿನ್ನೊಂದುಲ್ಲ ಸಾಲ ಮಲ್ತದ ಮಲ್ಪನಾಗಲು ನಮ್ಮ ಒಂಜಿ ಪಾತ್ರ ಉಂಡು ಐಕ್ ಒಣ ಪ್ರತಿಷ್ಠೆ ಅಂತ ಬಂದ್ಬೇಕು ಫಾಲ್ಸ್ ಪ್ರೆಸ್ಟೀಜ್ ಎಂಡಲದ ಎಂದ ಇದು ಕಮ್ಮಿ ಒಂದು ತೋಜಾವರೆಗೋಸ್ಕರ ಸಾಲ ಮೂಲ ಮಲ್ತದ ನಿಪಾಲಿ ಆಪಿನಕುಲು ಉಲ್ಲೇರು ಅಂದಪ್ಪ ಅವು ಇನಿ ದಾದಾ ಅಂದ್ ಪಣ್ಣಗ ಇಲ್ಲಡು ಪ್ರತಿ ಒಂಜಿ ಎಟ್ಟುಲ ಎಂಜಿನ ಆತಡು ಯಾಕಡೆ ಏರ ಪಂಡೇರತ್ತಾ ಇನಿ ಹಿರಿಯರು ಪನ್ಪಿನಿ ಕೇನುಜೇರು ಅಮ್ಮೆ ಆವಡು ಅಪ್ಪೆ ಆವಡು ತಮ್ಮಲೆ ಆವಡು ಊರ್ದ ಒಂಜಿ ಗುರುಕಾರೆಂದ ಆ ವ್ಯವಸ್ಥೆ ಇನಿ ಪೋತುಡು ಇನಿ ಜೋಕುಲ್ನನೇ ಕಾಲ ಆ ಜೋಕುಲ್ನ ಕಾಲಗಾನಾಗ ಜೋಕುಲೇಗ ಅಕಲ್ನ ಫ್ರೆಂಡ್ಸಿಗೆ ಎಂಚಿನ ಬೋಡು ಅವೇನು ಮಲ್ಪರೆ ಪಿದಾಡುವೇರು ಅವೇನು ಮಲ್ಪರೆ ಪಿದಾಡಿ ಸಾತಕ್ಕೆ ದಾದಾಪುಣು ಅನುಭವದಾಂತಿನಂಚಿನ ಬೇಲೆ ಬದುಕದ ಅನುಭವ ಅಕಲೆ ಬೈದಿಚ್ಚಿ ಏತ್ ಖರ್ಚಿ ಮಲ್ಪೋಡು ಒಯ್ಕ್ ಖರ್ಚಿ ಮಲ್ಪೋಡು ಓವು ಬೋಡು ಓವು ಬೊಡ್ಚಿ ಉನೇನು ಯೋಚನೆ ಮಲ್ಪಂದಿನಂಚಿನ ಕಾಲ ಇನಿ ಬೈದಡು ಇನಿ ಓಡೆ ಮುಟ್ಟ ಅಂದ್ ಪನ್ನಾಗ ಅವು ನಂಗೆ ಪನರೇನೆ ಒಂಜಿ ಲೆಕ್ಕೊಡು ನಾಚಿಗೆ ಹಾಪುಂಡು ಕೆಲವು ಮಲಮಲ್ಲ ರಿಸೆಪ್ಷನ್ ಲೇಟ್ ನಮ್ಮ ತೂತಿನಿ ಅವಳು ಲಾರಿಡೆ ಮಲ್ಲ ಟೆಂಪೋಡೆ ಲಿಕ್ಕರ್ದ ಇಡೀ ಗಾಡಿಯೇ ಬತ್ತದ ಉತ್ತುದಿನಂಚಿನ ಪರಿಸ್ಥಿತಿ ಅಲ್ಪ ಜನಕುಲು ಪರ್ದು ಡಾಕ್ಟರ್ ಪಂಡಿಲೆಕ್ಕ ಮನದಾನೆ ಹಾಕಲಿ ದಿರ್ತೊಂದೇ ಪೋಪಿನಂಚಿನ ಪರಿಸ್ಥಿತಿ ಒಂದು ದುರಭ್ಯಾಸವನ್ನು ಕಲ್ಪವನಂಚಿನೇ ಒಂಜಿ ಮಾಧ್ಯಮ ಆತದೆ ಐದು ಬೊಕ್ಕ ಕೆಲವು ಸಂಘಟನೆಲಿಡ್ಲ ಈತ ಈ ಲಯನ್ಸ್ ದಂಚಿನ ಸಂಘಟನೆಲೆಡೆ ಹಿರಿಯರು ಅಲ್ಪ ಜೋಕುಲ್ನ ಎದುರುಡು ಪೊಂಜೋವನ ಇಲ್ಲದ ಕಲ್ನ ಎದುರುಡೆ ಪರ್ಪಿನೆ ನಮ್ಮ ಒಂದು ಉಪ್ಪುವ ಅವು ತಪ್ಪ ಸರಿಯ ಬೊಕ್ಕದ ವಿಷಯ ಪೊಂಜೋಲ್ ಒಟ್ಟು ಅವಲ ಅಲ್ಪಲ ನಡಪುನು ತಮ್ಮನ ನೀವು ಅಲ್ಪಲ ನಡಪುನು ತಮ್ಮನನೇ ಒಂಜಿ ಕ್ಲಬ್ ದಕುಲು ಬೊಕ್ಕೊಂಜಿ ಕ್ಲಬ್ ದಕಲೇ ತಮ್ಮನ ಪಾಡು ನಂಚಿನ ಕ್ರಮ ಅವು ಆ ಕ್ರಮೊಟ್ಟಾನ ಅಕಲಿಡ್ದು ಗೌಜಿ ನಮ್ಮ ಅವಡು ಅಕಲಿಡ್ದು ಮಲ್ಲ ಬ್ರ್ಯಾಂಡ್ ನಮ್ಮ ಅವಡು ಒಂದು ದುಮ್ಮೊಂಜಿ ಬ್ರ್ಯಾಂಡ್ ಇತ್ತದ ಇನಿ ಬ್ರ್ಯಾಂಡ್ ಬೈದನ ಬ್ರ್ಯಾಂಡ್ ಆದ ಮೂತು ನಾವು ಆ ಒಟ್ಟುಗು ನಮ್ಮ ಪನೊಲಿಂದ ಪನ್ನಾಗ ಇತ್ತೆ ಕೆಲವರಿಗೆ ಅವು ಪನ್ನಾಗ ನಂಗೆ ಬೇನೆ ಅವು ದಾದಾ ಮುಕುಲ್ ಪರ್ಪುಜೇರಿ ಆ ಮುಕಲಿಗೆ ಅವು ಬುಡ್ಚಿ ಇಂಚಿತ್ತಿನ ಪರಿಸ್ಥಿತಿ ಬರು ಪಾತೆರ ಬರು ಅಂಡ ಒಂಜಂತೂ ದಾದಾ ಅಂದ್ ಕೇಂಡ ನಮ ಇನಿ ಸಂಸ್ಕೃತಿ ಪನ್ಪ ಆ ಸಂಸ್ಕಾರ ಪನ್ಪ ಆ ಜೋಕುಲೆಗ್ ವಿದ್ಯೆ ಬುದ್ಧಿಯಿಂದ ಪನ್ಪ ನಮ್ಮ ಓವೇನು ಕಲ್ಪ ಒಂದುಲ್ಲ ನಮ್ಮ ಈ ತಮ್ಮನದ ಪೊರ್ತುಡು ರಿಸೆಪ್ಷನ್ದ ಪೊರ್ತುಡು ಇಂಚಿತ್ತಿನ ಅಮಲು ಪದಾರ್ಥ ನಮ್ಮ ದಿಯಂದಾಂಡ ಅಲ್ಪ ಜೋಕುಲ್ ದಾದ ಕಲ್ಪುವೇರಿ ಜೋಕುಲ್ ತೂದು ಕಲ್ಪುನತ್ತ ನಮ್ಮನ ಐಕ್ ಐತ ಈ ಕೆಲವು ಡ್ರಿಂಕ್ಸ್ ಮಾತ ಜ್ಯೂಸ್ ತೊಟ್ಟಿಗೂ ಒಟ್ಟು ಪಾಡ್ದು ಕೊರ್ಪುನಂಚಿನ ಉಂಡು ಐಕ್ ಮಾತ ಕೆಲವು ಪುದರ್ ಮಾತ ಉಂಡು ಅವೇನು ಜೋಕುಲ್ಲ ಪರ್ಪ ಜೋಕುಲ್ಲ ಜೋಕುಲ್ಲ ಕಲ್ಪ ಒಟ್ಟುಗು ದಾದಾತನೊಂದು ಪನ್ನಾಗ ನಂಕ್ ಇನಿ ನಮ್ಮನ್ನ ಹಾಳು ಮಲ್ದಿನ ಒಂಚಿನ ಈ ಪಾಶ್ಚಾತ್ಯ ಸಂಸ್ಕೃತಿ ಬೇತೆ ಬೇತೆ ರೀತಿಡಿ ನಮ್ಮನ್ನು ಬಲ್ತದ ಹಾಳು ಮಲ್ದಿನಕ್ಕೆ ಈ ತಮ್ಮನಲ ಹಾಳಾತಿನಲ ಒಂಜಿ ಉದಾಹರಣೆ ಆದ ತಿಕ್ಕೊಂಡು. ಹಲೋ, ಹಾ ಪನ್ನೆ. ಏರ್ ಪಾತೆರ್ನ ಪಲ್ಲೆ ಪಲ್ಲೆ ದಾನೆ ಗೊತ್ತುಂಟು ನಮ್ಮ ಇನಿಕ್ಕೆ ಯಾಪಲ ಪಾತೆರೊಂದಿಲ್ಲ ಇದ್ಯಾಕ್ಲ ಕಟ್ಟನ ಪೂರ ನಮ್ಮ ದತ್ತೊಂದು ಬರೋದಿಲ್ಲ ಬೊಕ್ಕ ರಡ್ಡನೆ ಅಡಿಕೆದ ಉಂಪಿನ ಪಾಲೆ ಪಾಲೆದ ಪ್ಲೇಟ್ ಉಂಟತೆ ಇನಿ ಅಮೆರಿಕಾಗ್ ಆವೊಂದುಂಡು ನನ್ನ ಪಾಲೆದಿರತ ನೀನು ಹಿರಿಯನ ಒಡೆ ನಾಡನ್ನು ಪೋತೀನಿ ಅಡಿಕೆ ಮರತ ಪನ್ಲೆ ಹಲೋ ಎಡ್ಡಂತಿನ ಪೂರ ಪಿದೆಯೂರು ಪೋಂದುಂಡು ಅಕ್ಲೆ ಹಾಳು ಮಲ್ಪುನ ತಾಳು ಮಲ್ಪುನ ಈ ಅಡಿಕೆದ ಮರತ ಪೇಟನ ಕೋಪುಲ ಪೇಟಲ ಒಡೆ ನಾಡನ್ನು ಹೋಗ್ತಿದ್ದೆ ಆ ಅಂದ್ ಪೂರ ಪಿದೆಯೂರು ಪೋಂಡ ನಂಕ ತಿಕ್ಕುಜಿಂದತೆ ಅವು ಹಿರಿಯಕ್ಲ ಪದ್ಧತಿ ಬೈದಿನ ಸರ್ ಅಂದ್ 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 ದುಂಬು ಆ ನಮ್ಮ ಇರೇಟು ಉನೊಂದಿತ್ತೀನಿ ದುಂಬು ನಮ್ಮ ಪಾಲೆಡು ಉನೊಂದಿತ್ತಿಜ ಅಂದ್ ಇರೇಟ್ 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 ಭಾರತೀಯಕ್ಕೆ ಒಂಜಿ ಇತ್ತೆ ಒಂಜಿ ಇರೇಕ್ 7 ರೂಪಾಯಿ 10 ರೂಪಾಯಿ ಆತದ ಅವು ಸೊಲ್ಮೇಲಿರೆಗೆ ಇತ್ತೆ ನಮ್ಮ ಪಟ್ಟಾಂಗದ ಕಟ್ಟದ ಅಕೇರಿ ಬರೋದಿಲ್ಲ ನಂಗೆ ಇನಿ ನಮ್ಮ ಉದ್ದೇಶ ನೆಟ್ ನಮ್ಮ ಟಿವಿಡು ಪಟ್ಟಾಂಗದ ಉದ್ದೇಶ ಪಟ್ಟಾಂಗದ ಕಟ್ಟೆಡು ಪಾತೆರ್ನ ಉದ್ದೇಶ ಇಂಚಿತಿನ ವಿಷಯ ದೀತಿನ ಉದ್ದೇಶ ದಾದ ಅಂದಕೇಂಡ ತಮ್ಮನ ತಾದಿ ತಪ್ಪೊಂದು ಪುನಂಚಿನ ಪೊರ್ತುಡು ಎಂಚಿನ ಕೆವಿ ಪಾತೆರ ಪನೋಲಿ ಇನಿ ತಮ್ಮನ ಆ ತಾದಿ ತತ್ತೊಂದುಂಡು ಜನಕುಲೇನು ಹಾಳು ಮಲ್ತೊಂದುಂಡು ಈ ಅಮಲು ಪದಾರ್ಥ ದೀದ ಹಾಳು ಮಲ್ತೊಂದುಂಡು ಬೊಕ್ಕೊಂಜಿ ಕಡೆಟ್ ದುಂಬುದ ಕ್ರಮ ತತ್ತದು ಪೋವೊಂದುಂಡು ಬೊಕ್ಕೊಂಜಿ ಕಡೆಟ್ ತೆನಸುಲು ಹಾಳಾವೊಂದುಂಡು ಆ ಕಾಸು ಮಲ್ಪುನ ಉದ್ದೇಶೋಡು ಆ ಮಲ್ಪುನಂಚಿನ ವ್ಯವಸ್ಥೆ ದಲ್ಕ ನಂಗೆ ತೋಜೊಂದುಂಡು ಐಕ್ ಕಾರಣ ನಮನೆ ಅಪ್ಪ ದ್ಯಾಪಂಡ ಎನ್ನಯ ಆ ಮಗಳನ್ನ ಮದುಮೆನ ತಮ್ಮನನ ನಮ್ಮ ಮಲ್ಪುನಂಚಿನ ಪೊರ್ತುಡು ಅತ್ರ ಮದ್ರೆಂಜ ಮಲ್ಪುನ ಪೊರ್ತುಡು ನಮ್ಮ ಜಾಗ್ರತೆ ಮಲ್ಪೋಡು ಅಂತಂದೆ ಬೊಕ್ಕೊರಿಯಾಗಿ ನಮ್ಮ ಪನೊಡ್ಡ ದುಂಬು ನಮ್ಮ ಇಲ್ಲಡ್ಲ ನಮ್ಮ ಸರಿ ಮಲ್ತೋ ನೋಡು ಅಂಚಿನ ನಮ್ಮ ತುಯಿ ಅನ್ನಂಡ ಹಾಳಾದ ಪೋಪಿನಂಚಿನ ಏಪಲ ತಿನ್ಪಿನ ತೆನಸನು ಅವು ನುಪ್ಪಾದುಪ್ಪು ಅತ್ತೊಂದಂಡ ಊಲಾದುಪ್ಪು ಅವು ದೇವೇರು ಕೊಡ್ತಿನಂಚಿನ ಒಂದು ನಮ್ಮ ಏನು ದಿನೋಲ ತಿನೊಡ್ಡ ದುಂಬು ಐಕ ಕೈ ಪಾಡೊಡ್ಡ ದುಂಬು ಕೈ ಮುಗಿದು ತಿನೋಡು ದೇಪಣ್ಣಗ ಮನುಷ್ಯೇ ಅವು ನಟೊಂದು ಬರ್ಪಿನಿ ನಟೊಂದು ಬರ್ಪಿನಿ ನಟ ತಿಂತಿನ ಕಾಲ ಇತ್ತಡು ಅಂಚಿತ್ತಿನ ಕಾಲ ಇತ್ತು ನಂಗೆ ಇದು ಕೊರೋನಾ ಬಂದಾಗ ಕಿಟ್ಟು ಕೊರಿಯರು ಅವು ನಟ ತಿಂತಿನ ಕಾಲವನ್ನು ನೆನಪು ಮಲ್ದಂಡು ನಂಗೆ ಅಂಚಿತ್ತಿನ ಬಂಗದ ಕಾಲ ಬನ್ನಾಗ ಒಂಜಿ ಪುಂಡಿ ಅರಿಕ್ಲ ಬಂಗ ಆತಿನಂಚಿನ ಕಾಲ ಇತ್ತು ನಾನಿ ಇನಿ ಅಂಚಿತ್ತಿನ ಆತು ನುಪ್ಪುನು ಏತು ದಕ್ಕುವೇರು ಡಾಕ್ಟರ್ ಬಣಿಲಕ್ಕ ಒಂಜಿ ಡೇಟ್ ಬೆಂಗಳೂರುದಂಚಿನ ಒಂಜಿ ಸಿಟಿಟ್ ಏತು 100 ಕೋಟಿ ಒಂಜಿ 10 ವರ್ಷದ 10 ವರ್ಷದ ಸಮೀಕ್ಷೆ ಆ ಸಮೀಕ್ಷೆಡ ಅಗುಲು ದಕ್ಕದಿನ ನುಪ್ಪು ತಿನ್ಪಿನೇನು ಮಾತ ಒಂಜಿ ತೂಕುದು ಐತ ಏತು ಬಿಲೆ ಉಂಡು ಬಂದು ನಾಡ್ದು ಒಂದು ಸಂಘ ಸಂಸ್ಥೆ ಒಂಜಿ ಸಂಶೋಧನೆ ಮಾಡ್ತೇವೆ ಒಂದು ಸುಮಾರು ಸರಿ ಅನ್ನು ಪಂತೆ ಅಂಚ ಇನಿ ಕೋಡೆಡು ನಮ್ಮವಲ್ಲ ಅವೇ ಲೆಕ್ಕ ಆವೊಂದುಂಡು ಒಂದು ಏಪ ಉಂತುನು ಇತ್ತೆ ನಮ್ಮ ಪಟ್ಟಾಂಗದ ಕಟ್ಟೆಡ್ ನಮ್ಮ ತಮ್ಮನ ಮನ್ಪುಡನು ಮೇಲ್ಸರಡು ಒಂಜಿ ಪುದರಾತೆ ತಮ್ಮನ ಅನ್ಪಿನ ಇನಿತ ನಮ್ಮ ಮಧುಮೇದ ಮಸಿರಿದ ಒಂದೇತ ಪೂರ ಆ ಒಣಸು ಅವಳು ದಕ್ಕುನ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪಡು ನಮ್ಮ ಸಂಸ್ಕೃತಿ ಸಂಸ್ಕಾರ ಹಾಳಾಯ್ಲಕ್ಕನೆ ನಮ್ಮ ಆರೋಗ್ಯನ ಹಾಳು ಮಲ್ತೊಂದಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತದೆ ನೆಟ್ಟು ಒಂಜಿ ರೀತಿದ ಗಂಭೀರ ಚಿಂತನೆ ಬೋಡು ಮಲ್ಪವನಕ್ಕೆಲ್ಲ ಗಂಭೀರ ಚಿಂತನೆ ಬೋಡು ನಂಗೆ ಪಾತೆರ್ನಗೆಲ್ಲ ಒಂಜಿ ಮಾರಲ್ ರೈಟ್ ಬೋಡು ನಮ್ಮ ಅವೇನು ಮಲ್ತನ ಮಾತ್ರ ಒರಿಯಾಗ ಪನೊಲಿ ಇತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಬೆಸ್ಟ್ ಬ್ರೇಕ್ಫಾಸ್ಟ್ ಅಂತ ಬಂದಾಗ ಅವು ನಮ್ಮ ತಂಜನಲ್ಲ ಬೆಂಜನಲ್ಲ ಬೈದಣ್ಗೆ ತಂಜನ ಅಪ್ಪಗ ಅವು ನಂಕ್ ಬೊಡ್ಚಾಂದಿನ ಒಂಜಿ ತೆನಸಾತಣೆ ತಂಜನ ಇಜ್ಜಿಲ್ಲ ಅವು ಮಣ್ಣದ ಕರಟುದು ಇದು ನಮ್ಮ ಇತ್ತಲ್ಲ ಮಲ್ಪ ಅಂಚಿನ ಬೆಂಜನಲಜ್ಜಿ ಅಂಚಿನ ತಂಜನಲ ಒಂಜಿ 2 ವರ್ಷ ಪಿರಾಡು ಯುನೆಸ್ಕೋದ ಡಿಕ್ಲೇರ್ ಮಾಡ್ತಾರೆ best breakfast in the world ಪ್ರಪಂಚದ ಎಡ್ಡೆ ಒಂದು ಬ್ರೇಕ್ಫಾಸ್ಟ್ ಬಂದಾಗ ಅವು ಒಂಜಿ ಎನ್ಮ ವರ್ಷದ ಮೋಸ್ಟ್ಲಿ ವರ್ಲ್ಡ್ ಹೆಲ್ತ್ ಆರ್ಗನೈಸೇಷನ್ ಅವೇನೆ ಅವು ಪಂಡರ್ ಪಳಂಗಂಜಿ ಕೇರಳ ಬಾರ್ಡರ್ ಪಳಂಗಂಜಿ ಕೇರಳದಕ್ಕಲೇ ಕ್ಲೈಮ್ ಮಲ್ತಿನ ಅವೇನು ಆ ತಂಜನನು ಪಂಡರ್ ಒಂದು ಐಕ್ ಬೆಂಜನದ ಪಂತಿ ಜರಾಕಲು ಆ ತಂಜನ ತಂಜನದ ನೀರು ಒಂದೇ ನೀರಿನ ನಟ್ಟಿಗೆ ತಗಲಗಿ ತಂಜನದ ನೀರು ಕೇನೊಂದಿತ್ತಾರೆ ಅವೇನು ಕೊರೊಂದಿತ್ತಾರೆ ಅವು ಫರ್ಮೆಂಟೆಡ್ ರೈಸ್ ವಾಟರ್ ಅವು ಅವು ಫರ್ಮೆಂಟೇಷನ್ ಆತಿನಂಚಿನ ಅವು ನಮ್ಮ ಮಣ್ಣದ ಕರೆಕ್ಟ್ ಮಲ್ದಿನ ಅವು ತಂಜನ ಅವು ಏತ ಆರೋಗ್ಯಪೂರ್ಣ ಬಂದು ಆಯುಷ್ಯ ತೂನಗನೇ ನಂಗೆ ಗೊತ್ತಾ ಯುನೆಸ್ಕೋ ಪಂಡ್ ಪಂಡ ಒಂಜೊಂಜಿ ಊರುಗು ತಕ್ಕ ಆ ಊರುಡೆ ಅಕ್ಕಿ ಬೋಡೈನ ತೆನಸ್ ಭೂಮಿಡ ತಿಕ್ಕೊಂಡು ಅವೇನೇ ನಮ್ಮ ತಿಂದಡ ಅವು ನಂಗೆ ಆರೋಗ್ಯ ಆಪುಂಡು ಬೊಕ್ಕ ಸೀಸನಲ್ ಫ್ರೂಟ್ ಅದು ತಿನ್ಪಿನಕ್ಕೆ ನಮ್ಮ ಏತ್ ಪ್ರಿಸರ್ವೇಟರ್ಸ್ ಪಾಡೇರು ಕಣ್ಣಿಗೆ ಪೊರ್ಲು ತೋಜಿನ ಬಂಜಿಗೆ ಪೌಡರ್ ಪಾಡೇರು ಇನಿ ಮೀನ್ ಹಿಡಿದು ಪತಿನ ಕೋರಿ ಹಿಡಿದು ಪತಿನ ಪ್ರತಿಯೊಂಜಿಲ ವಿಷನೆ ಕೋರಿಗೆ ಏತ್ ಇಂಜೆಕ್ಷನ್ ಕೊರ್ಪೇರು ಏತ್ ಮರದು ಪಾಡೇರು ಒಂದು ಮಾತ ಕಡೆಗೆ ಪೋಪಿನಿ ಅವಳು ವರ್ಮ ವರ್ಷದ ಪಣ್ಣು ಬಾಲ ಪ್ರಾಯಕ್ಕೆ ಬರ್ಪುಂಡು ಬೇಗನೆ 12 ವರ್ಷದ ಆಣು ಬಾಲಗೆ ಮೀಸೆ ಬಿಟ್ಟು ನಮ್ಮ ಆಲೋಚನೆ ಮುಂದಿಂಚ ಒಂದೇ ಮನೆ ಬಾರೆ ಬುಲೆ ಲೆಕ್ಕ ಬುಲೆ ಅಂಚೆನೆ ಸೈಪೆ ಬೇಗ ಬಾರೆ ಬುಲೆ ಲೆಕ್ಕ ಬುಲೇನ ఆయన ಬುದ್ಧಿ ಅವು ಒಂದು ಮಾತ್ರ ತೋಣುಂದ ಅಂಡ ಜೀವ ಮಾತ್ರ ಬುಲೆ ಉಂಡು ಅಂಡ ಆ ಆರೋಗ್ಯ ఆయన ఆయన ದೇಹಡು ತಿನಂಚಿನ ಹಾರ್ಮೋನ್ ಅವರ ಆಪಿನಂಚಿನ ಅವಾಂತರ ಉದೇನು ಮಾತ್ರ ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ಅದಕ್ಕೋಸ್ಕರ ಮಾತ ಲೇಸ್ ಮಲ್ಪವನಕುಲು ಬೊಕ್ಕ ಮಲಮಲ್ಲ ಹಾಲ್ಡ್ ಒಂಜಿ ನುಪ್ಪುದಕ್ಕಡೆಂದು ಪನ್ಲೆ ನುಪ್ಪುದಕ್ಕಡೆಂದು ಬರೆಯಲೆ ಹಿರಿಯರ್ ನಕಲು ಮಾತ ಲೇಸು ಮಲ್ಪುನಕಲೆಗೆ ಒಂಚೂರು ಬುದ್ಧಿ ಪನಡು ಎಂಚಿನ ತಿನ್ನರೆ ಸಾಧ್ಯ ಉಂಡು ಹೆಚ್ಚು ನಮ್ಮ ಆರೋಗ್ಯನ ಕಾಪುನಂಚಿನ ವಸ್ತುಲು ಮಾತ ಉಂಡು ಅವೇನು ಮಾತ್ರ ನಿಗುಲು ಗಲಸುದ ಅವೇನು ಮಲ್ಪಲೆ ಪನ್ಪುನನು ಒಂಜಿ ಕೆಬಿ ಪಾತೆರನ್ನು ಪನಡು ಮಲಮಲ್ಲ ಶ್ರೀಮಂತರು ಮಾತ ಮಲ್ಪೇರು ಅಕ್ಲ ಅವೇನು ಅನಾವಶ್ಯಕ ಅವೇನು ನಷ್ಟ ಮಲ್ಪಡು ನುಪ್ಪು ಇಜ್ಜಾಂದಿನಕುಲು ನಮ್ಮ ಇರೆಟೇಪಲ ನುಪ್ಪು ಬಿಡ್ರೆ ಬಲ್ಲಿಗೆ ನಮ್ಮ ನುಪ್ಪುನು ದೇವರೆಂದು ಬಂತೆ ಅನ್ನಂ ಬ್ರಹ್ಮ ರಸೋ ವಿಷ್ಣು ಭುಕ್ತಾಂತೆ ಮಹೇಶ್ವರ ಅಂತ ಪನ್ಪುಡು ಅವು ಅನ್ನ ಬಂದ್ಬಿಡವು ಬ್ರಹ್ಮೆಗೆ ಆಯ್ತಾ ಟೇಸ್ಟ್ ಬಂದ್ಬಿಡವು ವಿಷ್ಣುಗೆ ಅವು ಒಣಸು ಜೀರ್ಣ ಆದ ಪೋಪುನಂಚಿನ ಅವು ಶಿವೆ ಎಂದು ಬಂದು ಆ ಸುರೂಟ ಅವೇನು ಕೈ ಮುಗಿದು ಬೊಕ್ಕ ಒಣಸು ಮಲ್ಪುನಂಚಿನ ಒಂಜಿ ಕಾಲಡು ಕ್ರಮ ಇತ್ತು ನುಪ್ಪುನೇ ದೇವರೆಂದು ಪನ್ಪುನಂಚಿನ ಅವು ಬಾರಿ ಪೊರ್ಲುದ ಪಟ್ಟಾಂಗಾಣಿನಿ ಡಾಕ್ಟರ್ ವೈ ಎನ್ ಶೆಟ್ರು ಬಾರಿ ಪೊರ್ಲುಡು ಪಂಡೇರು ಅಕ್ಷತಾ ಮೇಡಮ್ಲ ಬಾರಿ ಪೊರ್ಲುಡು ಪಂಡೇರು ದಿಂಜ ಜನ ಲೆಪ್ಪು ಕೊರಿಯರು ಆ ದುಂಬುದ ತಮ್ಮನೆ ಎಂಚಿನ ಇನಿತ್ತ ತಮ್ಮನೆ ಎಂಚಿನ ಇನಿ ಬಿನ್ನೇರು ದಾಯ ಬರ್ಪುಜೇರು ಐತ ಒಟ್ಟುಗು ಇನಿ ನಮ್ಮ ತಮ್ಮನದ ಪುದರಡು ಏತ್ ನುಪ್ಪುನು ಹಾಳು ಮಲ್ತೊಂದುಲ್ಲ ಅನ್ನ ದೇವರಿಗಿಂತ ಇನ್ನು ದೇವರಿ ಇಲ್ಲ ಅಂತ ಪನ್ಪಿನ ಪಾತೆರದ ಲೆಕ್ಕ ಆ ನುಪ್ಪು ದಕ್ಕಂದೆ ಆ ನಮ್ಮ ತಿನ್ಪಿನ ತೆನಸುಲೇನು ಆ ಮಾತಿರ್ಲ ತಿನ್ಪಿನ ತೆನಸವು ಅವು ದೇವೇರು ಕೊಡ್ತಿನಂಚಿನ ಆಸ್ತಿ ನಂಕ್ ನಮ್ಮ ಭೂಮಿಡು ಬುಲೆವು ನಂಚಿನ ನುಪ್ಪು ಅವೇನು ಅರಿನು ದೊಂಕರೆ ಬಲ್ಲಿ ನುಪ್ಪುನು ದಕ್ಕರೆ ಬಲ್ಲಿ ಅವೇನು ಬಡವುದ ಬಾಯಿಗೆ ಕೊರ್ಲೆ ಆ ಬಡವುದ ಬಾಯಿಗೆ ಕೊರ್ಲೆ ಪನ್ಪಿನ ಪಾತೆರನ್ನು ಪಂಡೊಂದು ಆ ಮಾತೆರೆಗಳ ಪಟ್ಟಾಂಗದ ಕಟ್ಟೆದ ಆ ಸೊಲ್ಮೇಲು. ನಮ್ಮ TV, the pulse of coastal Karnataka.